ರಾಘವೇಂದ್ರ ಏನು ಪಂಡ ಇಂಕ ಏರುಂದು ಆಪುಂಡು ಬಟ್ ಮಂಗಳೂರು ಮೀನನತೆ ಪನ್ನಗ ರಪ್ಪ ಗೊತ್ತಾಪ ರಂಗಭೂಮಿಯೇ ಇರ್ನ ಜನ್ಮಸ್ಥಳ ನಾಟಕದ ಕಂಪನಿಟೇ ಪುಟ್ಟದನಿಗೆ ಇಚ್ಚಿಲ್ ಕರಂಜಿ ಮಾಡ್ಕೊಂಡು ಆನ್ಸರ್ ಪೇಪರ್ ಬರ್ಪುಂಡಿ ನಾನು ಕಲಾವಿದನ ಮಗ ಸರ್ ದಯವಿಟ್ಟು ನನ್ನನ್ನು ಫೈಲ್ ಮಾಡಿ ಇಲ್ಲೇ ಪುನಃ ಜೋರ ಉಪದ್ರ ಲೂಟಿ ಪುರ ಇತ್ತಂಡ ಪುಣ್ಯ ಲವ್ ಲೆಟರ್ ಬರೆಪು ಅವು ಲೂಟಿ ಹತ್ತತೆ ಹಾಂ ಅವ ಡ್ಯೂಟಿ ಮುಖ ಶಾಂತಮಾರಿ ಪುಣ್ಯಾಗ ಕಂಡದ್ದು ಬಿಯರ್ ಬರ್ಪು ಎಲ್ಲಿ ಇಡು ಲವ್ ಲೆಟರ್ ಫಸ್ಟ್ ಇಯರ್ ಬರೀತೇನೆ ಟೀಚರ್ಗೆ ಅವು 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 ಡೇರಿ ಕಲೆಕ್ಷನ್ ಡೌನ್ ನನ್ನ ಕಂಪನಿ ಪೂರ್ಣತ್ತ ಸಫರ್ ಆಯರ್ ಫುಲ್ಲು ಬೇಕಾದ್ರೆ ಕಟ್ಟದ ಪಾಡ್ನು ಕಂಬವು ಮಂಚಾಡಿಂಚ ಕಟ್ಟದ ಪಾಡ್ದು ಉಪ್ಪನ್ನು ಓಲು ನಾಟಕದ ಟೆಂಟದ ಬಿರವಡಿ ಐದು ಬೊಕ್ಕ ಟೀಮ್ ಒಂತಿ ಕೂಡಲೇ ಬೊಕ್ಕ ಬೇತೆ ದಾದ ಮಲ್ತಾರು ಇವಕ್ಕೆ ಡೌಟ್ ಆಂಡು ಅಮ್ಮಡ ಬಂಡೆ ಪೂರ ಸಾಮಾನು ಪೂರ ಮಾರ್ನೆ ಸೌದಿಗೆ ಬಂತು ಟಾಯ್ಲೆಟ್ ದಿಕ್ಕಿದೆ ಸ್ವಲ್ಪ ಕುಂಟರ್ದಿದೆ ಅನ್ನೋದು ಬೆಲೆ ಗೊತ್ತಾಯಿತು. This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ. ಶ್ರೀ ಮಲ್ಲಿಕಾರ್ಜುನ ಟ್ರಾವೆಲ್ಸ್, Rohan Corporation India Private Limited, signature of trust. ನಿಪಾನ್ ಪೇಂಟ್ ಸ್ಪಾಟ್ಲೆಸ್ ನೆಕ್ಸ್ಟ್ ಇರುವಾಗ ಕಲೆ ಇಲ್ಲದ ಗೋಡೆಗಳು ಡೌಟ್ಲೆಸ್. ಹಲೋ ಹಾಯ್ ನಮಸ್ಕಾರ. ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ನಮ್ಮ ಇನಿತ ಗೆಸ್ಟ್ ಏರನ್ನು ಪನ್ನಗ ನಮ್ಮ ದುಂಬುಡ್ದಿಂಚಿ ಅರೇನು ಅರ್ನ ಪುದರ್ ಪಂಡದ ಲೆಪ್ಪು ನಡೆದು ಜಾಸ್ತಿ ಅರೇನು ಮಂಗಳೂರು ಮೀನನಾಥ ಅಂದ ಲೆಪ್ಪನು ಸೊ ಅಂಚಾದ ನಮ್ಮ ಇನಿತ ಎಪಿಸೋಡು ಮಂಗಳೂರು ಮೀನನಾಥ ಎಲ್ಲರೂ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ. ರಾಘವೇಂದ್ರ ರೈ ನಮಸ್ತೆ ರಾಘಣ್ಣ ನಮಸ್ಕಾರ. ನಮಸ್ತೆ ಮಂಜ. ರಾಘವೇಂದ್ರ ರೈ ಪಂಡ ಇಂಕ ಏರುಂದು ಆಪುಂಡು ಬಟ್ ಮಂಗಳೂರು ಮೀನನಾಥ ಪನ್ನಗ ರಪ್ಪ ಗೊತ್ತಾಪುಂಡು ఒక ಕುಡೊಂಜಿ ವಿಷಯ ಇಂಜಿನದು ಪನ್ನಗ ಇರ್ನ ಲುಕ್ ಚೇಂಜ್ ಆದ್ ಗುರ್ತಾಯ್ ಕುಜಿ ರಪ್ಪ ಈಜಿನ ಫುಲ್ ಗೆಟಪ್ ಚೇಂಜ್ ಉಪ್ಪು. ಸೊ ಈರೆ ಮಂಗಳೂರು ಮೀನನತ್ತೆ ನಮ್ಮೊಟ್ಟು ಗುಲ್ಲೇರು ಪಂಚಾಯತ್ ಅರೆಗೆ ನಮ್ಮ ಸ್ವಾಗತ ಮಾಡ್ತಾನೆ. ನಮಸ್ತೆ ನಮಸ್ತೆ. ಎಂಚೊಲ್ಲ ರಾಗನ ಸೌಖ್ಯ ಇಂಚೊಲ್ಲದಲ್ಲೇ ಒಂಜಿ ಟೈಮ್ದ ಉಪೇಂದ್ರೆ ಜೂನಿಯರ್ ಉಪೇಂದ್ರ ಎಷ್ಟು ಬಟ್ ಉಪೇಂದ್ರ ಲೆಕ್ಕನೆ ಅಭಿಮಾನಿ ಅದು ಅದೇ ಇತ್ತೆ ಲುಕ್ ಪೂರ ಚೇಂಜ್ ಆದ ಬಟ್ ಇತ್ತೆಲ್ಲ ಉಪೇಂದ್ರನ ಫಾಲೋ ಮಂತೊಂದಿಲ್ಲ ರತ್ಯಾರ ಇತ್ತಲ್ಲ ಒಂಜಿ ನೊಪ್ಪದ ಸಾದಿ ಯಾರು ಅದೇ ಆರ್ನ ಗೆಟಪ್ಪಡ ಆ್ಯಕ್ಟ್ ಮಾಡ್ಕೊಂಡಾಗ ಜೂನಿಯರ್ ಉಪೇಂದ್ರ ಬಂಡದು ಲೆಪ್ಪರ್ ಹಂಚಿ ನಾಟಕದ ಹಂಚಿ ಪೂರ. ಸೊ ಇಂಚೆ ಇಪ್ಪುಂಡು ಗೆಟಪ್ ಎಲ್ಲ ನಾಟಕಕ್ಕೆ ಬಂದಾಗ ವಿಗ್ ಮಾಡೋದು ಗೋಪೆ ಪಗಲೆ ವಿಗ್ ಎತ್ತಿದ ಪುಣಗ ಏನಿದ್ರು ಅಂತಲ್ಲ ಪಾತಿರು ಜೇರಿ ಎನ್ನ ಗುರ್ತ ದಿಕ್ಕು ಜಕ್ಲಿಗೆ ಅಂದ್ರೆ ಸ್ಟೇಜ್ ಇಟ್ಟು ಫುಲ್ ಕ್ಲಾಪ್ ಪೂರ ಸ್ಟೇಜ್ ಇಟ್ಟು ಬಂಡಾಗವೇ ಪನ್ಪುಣು ಮನದನೇ ಪನ್ಪುಣು ನಿನ್ನೆ ಉಪೇಂದ್ರ ಮಾಡಿದ್ರು ಸರ್ ಎಲ್ಲಿ ಸರ್ ಅದು ನಾನೇ ಪನ್ಪುಣು ನಂಬುಜ ಇಲ್ಲ ರೀ ಅವ್ರು ಕರೀರಿ ಇಷ್ಟು ಕೂದಲಿತ್ತಲ್ಲ. ಇಲ್ಲ ಸ್ವಾಮಿ ಅದು ನಾನೇ ಸ್ವಾಮಿ ನನಗೆ ಕೂದಲಿಲ್ಲ ಬಣ್ಣಲ್ಲ ಆ ಬಣ್ಣ ಬಾಡ್ದು ಮೀಸೆ ಪೂರ ಬಾಡ್ದು ಕಟ್ಟು ಪೂರ ತೀದು ನಾಟಕದ ಮೊಣೆ ಬೇತೆ ಬಣ್ಣ ಗೆತ್ನೆಡೆ ದೂಕದ ಮೊಣೆ ಬೇತೆ ಒಂದು ಅಂಚ ಎಸ್ ತೆರೆಯ ಮೇಲೆ ಒಂದು ಥರ ಜೀವನ ಒಂದು ಥರ ಒಂದು ಅದೇ ಐಟ್ ಇತ್ತು ಲೆಕ್ಕ ಬಣ್ಣದ ಬದುಕು ಅಂಚೆನತೆ ಎದುರು ತುಯ್ಲೆಕ್ಕ ಒಪ್ಪು ಜೊತೆ ಜೀವನ ತಿರತ್ತ ಮಿತ್ತೆ ಅಂಕಲು ಡಾಕ್ಟರ್ ಅಪ್ಪ ವಕೀಲರಪ್ಪ ಭಾರಿ ಶ್ರೀಮಂತೆ ಅಪ್ಪ ನಾಟಕ ಕಲೆಕ್ಷನ್ ಇದ್ದಿ ನಮ್ಮ ಮನದಲ್ಲಿ ಚಾಪಾದಿ ನಮ್ಮ ನಾಷ್ಟೋಗುಲ ಕಾಸಿ ಬುದ್ಧಿ ಕಲೆಕ್ಷನ್ ಇತ್ತಂದ್ರೆ ನಮ್ಮ ರಾಜ್ಯ ಇದೆ ಅಂದು ಅಂಚ ಅಂಚ ಎಸ್ ರಾಗಣ್ಣ ಈರು ಈತ ಬೆಂಗಳೂರು ಪುನಃ ಮಂಗಳೂರು ಪುನಃ ಯಾನು ಮಂಗಳೂರುಡ್ಲೆ ಇಪ್ಪೆ ಬೆಂಗಳೂರುಡ್ಲೆ ಇರ್ಪೆ ಒಂಜಿ ಪನ್ಪುಣ ಬಣ್ಣ ಕರ್ನಾಟಕದ ಮೂಲೆ ಮೂಲೆ ಲೊಪ್ಪ ಅಲೆಮಾರಿ ಜೀವನ ಇದೆ ಕಂಪನಿ ಪುಣಂಚಿ ಹುಬ್ಬಳ್ಳಿ ಯಲ್ಲಾಪುರದ ಹಂಚಿ ಅಂದ ಸೊ ಇತ್ತೆ ನಮ್ಮ ಕುಡ್ಲಾರ್ದು ನಮ್ಮ ಸುರು ಮಲ್ತನ ಎಡ್ಡೆನ ಬೇತೆ ಒಲ್ತು ಸುರು ಮಲ್ಪುಗ ಪಂಡ ಹೆಂಚ ಬಲ್ಲ ಎಂಜಿನೇನು ಹೆಚ್ಚಿನೇನು ಅಂಚ ನಮ್ಮ ಇತ್ತೆ ಒಲ್ತು ಸುರು ಮಲ್ಪುಗ ಅನ್ಪಂಡ ತುಲೆ ಪ್ರತಿ ಊರುಡ್ಲೆ ಇರುಳ್ಳಾರು ಅಂಚ ನಮ್ಮ ಒಲ್ತು ಸುರು ಮಲ್ಪುಗ ವಾ ಊರುಡ್ದು ಸುರು ಮಲ್ಪುಗ ಹೆಂಚೆತ್ತನಲ್ಲ ಅಪ್ಪೆ ಭಾಷೆ ಅಪ್ಪೆ ನಾಡು ನಮ್ಮ ತುಳು ಅತ್ತ ತುಳು ಕುಡ್ಲನೆ ಕುಡ್ಲಾಡ್ದೆ ಶುರು ಮಲ್ಪುಗ ಅದೇ ಇರು ಪುಟ್ಟದನಿ ಪುಟ್ಟದನಿ ಪಪ್ಪಮ್ಮ ಪನೊಂದಿತ್ತೇರು ಗೊತ್ತಿಜ್ಜಿ ನಾಟಕದ ಕಂಪನಿ ಬಂಡದು ಇಚಿಲ್ಕರಂಜಿ ಓಲು ಗುಲ್ಬರ್ಗ ಇಚಿಲ್ಕರಂಜಿ ಬಂಡದು ಊರು ಅವಳು ಪುಟ್ಟದನಿ ಇದು ಸ್ವಲ್ಪ ಪಪ್ಪಮ್ಮ ನಾಟಕದ ಕಂಪನಿ ಇತ್ತರು ನಾಟಕದ ಕಂಪನಿ ಪುಟ್ಟದನಿಗೆ ಇಚಿಲ್ಕರಂಜಿ ಬಂಡ್ಪುಣ ಊರು ಜನ್ಮಸ್ಥಳ ರಂಗಭೂಮಿಯೇ ಇರ್ನ ಜನ್ಮಸ್ಥಳ ರಂಗಭೂಮಿಯೇ ಪುಟ್ಟದ ನೀರು ರಂಗಭೂಮಿ ಪುಟ್ಟದ ಬಂದ್ಪೇರು ಗೊತ್ತುಜ್ಜಿ ಅಂದಿಗೆ ತಂದು ನಾಟಕದ ಒಳ್ಳೆತೆ ನಾಟಕೋಟೆ ನಾಟಕದ ಕಂಪನಿ ಅಂತೆ
ಒಂಜಿ ಎಡ್ಡೆ ಒಂಜಿ ಕಲಾವಿದ ಒಂಜಿ ಮಸ್ತ್ ಆಸೆ ಪುಂಡು ನಾನು ಕಲಾವಿದ ಅದು ಪುಟ್ಟೋಡು ಉಪ್ಪೇನು ಬಟ್ ಈ ನಾಟಕದ ಉಲೈಡೆ ಅವಲೇ ಪುಟ್ಟಿಯಾರು ಅಂದ ಅಪ್ಪನ ಬಂಜಿಡಿ ಪುಣಗನೆ ಅಪ್ಪ ಎಲ್ಲ ಪಾರ್ಟ್ ಮಂತೊಂದು ಇತ್ತೇರಿಗೆ ಅಪ್ಪಾಗ ಆ ಅಂತರ ಅದೆಲ್ಲ ಹೆಂಗೆ ಸ್ಟೇಜಿಗೆ ಬೋದು ಬೈದೆ ಗರ್ಬೋಡಿ ಪುಣಗನೆ ಇದು ಗರ್ಭದ ಕಲಾವಿದೆ ಗರ್ಭದ ಕಲಾವಿದೆ ಗರ್ಬೋಡು ಪುನಃ ಕೊಂಚ ಸ್ಟೇಜ್ ಪೋಡು ಬಂಡ ಅಂಚನೆ ಪನ್ಪೆಂಗುಲು ಅವರಲ್ಲ ಪತ್ತೆ ನಾರ್ತ್ಗೆ ಪೂರ ಪೋಣಗ ಪಪ್ಪ ಮತ್ತಿರ್ದೇರತ್ತ ಎಲ್ಲಿ ಹುಟ್ಟಿದ್ದು ನೀವು ನಾನು ನಾಟಕದ ಕಂಪ್ನಿಯಲ್ಲಿ ಹುಟ್ಟಿದ್ದು. ನಾಟಕದ ಕಂಪ್ನಿ ಅಂದರೆ ತಾಯಿಯ ಗರ್ಭದಿಂದ ಬಂದ ಕಲಾವಿದ ನಾನು ಅಂತ ಅಪ್ಪ ಅಮ್ಮ ಹೇಳ್ತಿದ್ರು, ನಮಗೆ ಗೊತ್ತಿಲ್ಲ. ಅಂಚ ಗರ್ಭದಲ್ಲಿ ಇರುವಾಗಲೇ ನಾನು ಆ್ಯಕ್ಟ್ ಮಾಡ್ತಾ ಇದ್ದೆ. ಆ್ಯಕ್ಟ್ ಮಾಡ್ತೀನಿ, ಇಲ್ಲ ಅಮ್ಮ ಆ್ಯಕ್ಟ್ ಮಾಡ್ತೀನಿ, ನಾನು ಗರ್ಭದ ಒಳಗಿದ್ದೆ. ನನಗೆ ಅಪ್ಪಗ ಅವಕ್ಕೆ ಮಸ್ತ್ ಶಕ್ ಪವರ್ ಉಪ್ಪುಂಡು ಪಂಡ ಅದು ಆ್ಯಕ್ಟ್ ಮಾಡ್ತಾ ಒಂದು ಇರ್ತನಂದ ಅಂಡ ಆಯ್ತಾ ಪ್ರಭಾವ ಬಾಲೆಗೆ ಬಂಜಿಟ್ಟು ಬಾಲೆಗೆ ಪುಂಡು ತಾಯ್ಪಂಡ ಖಂಡಿತ ಕಲೆ ದಾದಾಂಡಲ ಬತ್ತಿತ್ತಂಡ ಓ ಅಪ್ಪ ಅಮ್ಮ ನಾನು ಎತ್ತೆರಡಿದೆ. ಇದನ್ನ ಕಲಾವಿದರು ಆಯರಳ ಒಂಜಿ ಭಾಗ್ಯ ಬೋಡು ಯೋಗ ಬೋಡತ್ತೆ ಉಡೊಂದು ವಿಷಯ ಪಂಡ ಇತ್ತೆ ಒಂಜಿ ಪ್ರೆಗ್ನೆಂಟ್ ಲೇಡಿ ಒಂಜಿ ಶೋಕದ ಎಡ್ಡೆ ಬಾಲ್ಯದ ಫೋಟೋನ ಪೂರ ಎದುರು ದೀಪೇರು ಕಾಣಲಕ್ಕದ ಐನ್ತು ಓಡುಗೆ ಬಾಲ್ಯ ಲವಲವಿಕೆಡೆ ಪುಟ್ಟುಂಡು ಒಂಜಿ ಎಡ್ಡೆ ಸಂಗೀತಕ್ಕೆ ನೋಡುಗೆ ಅದೇ ಖುಷಿ ಅಕ್ಕಲಿಗೆ ಪೂರ ದುಃಖದ ವಿಷಯ ಪೋಡಿಗೆದ ವಿಷಯ ಪೂರ ಪಂಡ್ರೆ ಬಲ್ಲಿ ರೇಪಂಡು ಬಾಲ್ಯಗೆ ಎಫೆಕ್ಟ್ ಆಪುಂಡು ಒಂದು ಅಂಚ. ಬಟ್ ಈರು ಪುನಗ ಈರ ಮ್ಯೂಸಿಕ್ ಡ್ರಾಮಾ ಆ್ಯಕ್ಟಿಂಗ್ ಐನೇ ಉಲ ಹಿಡಿದಕ್ಕೆ ಏನು ಅಂತಾರೆ ತೋಜು ಖಂಡಿತ ಅಂಚ ಅವಳು ಪುಟ್ಟದ ಪಕ್ಕದಾದ ಅಂದ್ರೆ ಅವು ಹಿಡಿದು ಪುಟ್ಟು ಹಿಡಿದು ಅಪ್ಪ ಅಮ್ಮ ಹಂಚಿ ಘಟ್ಟದಂಚಿಗೆ ನಾಟಕ ಕಂಪನಿ ನಡೀತಾರೆ. ಎಲ್ಲಿ ಹಿಡ್ದು ಕಂಪೆಂಡೆ ಮಲ್ಲ ಇನಿ ಏರು ನೀರು ಎಲ್ಲಿ ಹಿಡ್ಕೊಂಡು ಅವೇ ಪಪ್ಪ ಅಮ್ಮ ಒಂಜಿ 10 ವರ್ಷ ಹಂಚಿ ಸರ್ವಿಸ್ ಬಂತಿತ್ತೇರು ಘಟ್ಟದಂಚಿಗೆ ಮಲ್ಲ ಹಂಚಿ ಇತ್ತೆಲ್ಲ ಕಂಪನಿಯಲ್ಲಿ ನಡಪುಂಡು. 1984 ಪಪ್ಪ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಕಂಪನಿ ಸ್ಟಾರ್ಟ್ ಮಾಡ್ತೀರು. ಎಂಕಲ್ ನಾವು ವೃತ್ತಿಪರ ಕಂಪನಿ ಏಕೈಕ ವೃತ್ತಿಪರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಶ್ರೀ ನಂದಿಕೇಶ್ವರ ನಾಟಕ ಸಂಘ ಮಂಗಳೂರು ಒಂದು ಅವೇನ ಪಪ್ಪನೇ ಸ್ಥಾಪನೆ ಮಲ್ತನ ಅಡುಗ ಪಪ್ಪ ರಂಗಭೂಮಿ ಬೊಡ್ಚಿ ಬಂಡದ್ದು ನಮ್ಮನ್ನು ಶಾಲೆಗೆ ಸೇರಿಸ್ತಾ ಇದ್ರು. ಒಂಜಿ 10ನೇ ಕ್ಲಾಸ್ ಮುಟ್ಟ ಕಲ್ತ ಹಾಸ್ಟೆಲ್ ಇರ್ತದೆ ಬಟ್ ಪಪ್ಪ ಅಮ್ಮನ ಆಸೆ ಬಪ್ಪಣನೇ ಬೊಡ್ಚಿ ರಂಗಭೂಮಿ 10ನೇ ಕ್ಲಾಸ್ ಏನಾಡ್ಬೇಕು ಜಂಪ್ ಮಾಡ್ತೀನಿ ಕಂಪನಿಗೆ ಕುಡಾಡೆಗೆ ಕಂಪನಿ ಮರಳಿ ಗುಡಿಗೆ ಗುಡಿಗೆ ಮೂಲು ಅವೇ ಇರ್ನ ಅಕ್ಕಡ ಪನ್ನಗ ಪನೊಂತೇರು ಮೂಲು ಬೇತೆ ಬೇತೆ ಸ್ಕೂಲ್ಗೆ ಪೋಂತಾರೆ ಅಂದು ಒಂಜನೇ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟ ಪುತ್ತೂರು ಕಲ್ತಾನೆ. 7ನೇ ಹಿಡಿದು ಎನ್ಮನೆ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ಕುಡ್ಲ ರೊಜಾರಿಯೋ ಹೈಸ್ಕೂಲ್ಡು ಸ್ಟೇಟ್ ಬ್ಯಾಂಕ್ ದಲ್ಪ ಹಿಡಿದು ಬುಕ್ಕ ಫಸ್ಟ್ PUC ಅನ್ನ ಪಪ್ಪ ಡಿಪ್ಲೊಮಾ ಮಾಡ್ಯಾರ. ಡಿಪ್ಲೊಮಾ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಪೂನಾಡು ಬೊಡ್ಚಿ ಬಂಡಲ್ಲ ಜಬರ್ದಸ್ತಿಯಾರು ಪಾಡ್ಯಾರ. ಅಡ್ಡ ಬಂಗ ಬರ್ತದೆ ಕಲ್ತದ ಫಸ್ಟ್ ಕ್ಲಾಸ್ ಇಟ್ಟು ಫೈಲ್ ಆಯ್ತು. ಅವಳು ಪೂನೆಡ ಹಾಂ ಪಾಸ್ ಆತಜಿ ಫೈಲ್ ಆಯ್ನಿ ಅಂದ ಪೂನೆಗೆ ಹೋದ ಆನ್ಸರ್ ಪೇಪರ್ ಬರ್ಪುಂಡಿ ನಾನು ಕಲಾವಿದ ನನ್ನ ಮಗ ಸರ್ ದಯವಿಟ್ಟು ನನ್ನನ್ನು ಫೈಲ್ ಮಾಡಿ ದಯಪಂಡ ಈರಿಗೆ ಆರ್ಟಿಸ್ಟ್ ಆವಡು ಆಸೆ ಅಂದು ಎಂಕ ಬಿಡೋಡು ಬೊಡ್ಚಿಂದು ಅವು ಬುಕ್ಕ ಏನ ಪಪ್ಪ ಲೆಪ್ಪಡದು ಸರಿ ನೆರಿಯದು ಡಿಪಾರ್ಟ್ಮೆಂಟ್ ಕಾಲೇಜ್ ಇರ್ತದೆ ಅಂದ ಅದು ಈರಿಗೆ ಪೂನೆಗೆ ಎಂಚ ಪೋಯಿ ನೀರು ಏರಿ ಪಪ್ಪ ಬಾಂಬೆಡ್ ಪೂನಾಡು ನಾಟಕ ಮತ್ತೊಂದಿತ್ತೇರು. ಪೂನಾಡು ಒಂಜಿ ನಾಟಕ ಒಂಜಿ ಹೋಟೆಲ್ದ ಉದ್ಯಮಿ ಜಗನ್ನಾಥ್ ಶೆಟ್ಟರ್ ಪಂಡದು ಬೈಲೂರು ಆರ ಪಪ್ಪನ ನಾಟಕದ ಆತ್ಮೇರು ಪಪ್ಪ ಆರಡ ಪಂಡದೆ ನಾನು ಕಾಲೇಜಿಗೆ ಸೇರ್ಸಾಯಿನಲ್ಲ ಅಲ್ಪ ಹೋಟೆಲ್ಡ್ ಬೇಲೆ ಮಂತೊಂದು ಬಿಲ್ ಬರೆಯೊಂದು ಒಂಜಿ ವರ್ಷ ಕಲ್ತೇನೆ. ಅಲ್ಪ ಫೈಲ್ ಆಯ್ನ ಹಿಡಿದ ಬುಕ್ಕ ಪಪ್ಪ ಅಂಡರು ಓಲ್ಲ ಸೈಪಣ ಬಡ್ಚಿ ನಾಟಕ ಕಂಪನಿ ಎಲ್ಲ ಬಲ ಆವಡು ಬುಕ್ಕ ನಾಟಕದ ಬದುಕು ಪ್ರಾರಂಭ. ಇದು ಎಲ್ಲಿ ಒಪ್ಪನಾಗ ದಾಲ್ ಆ್ಯಕ್ಟಿಂಗ್ ಪೂರ ಮಲ್ತೊಂತಾರೆ ಸ್ಕೂಲ್ಡ್ ಇಜ್ಜಿ ನಾಟಕ ಕೂಡ ಮತ್ತೊಂದಿತ್ತು ಎಲ್ಲಿ ಸ್ಕೂಲ್ದಲ್ಲ ಅಂದು ಪೂರ ಫ್ಯಾನ್ಸಿ ಡ್ರೆಸ್ ಸ್ಕೂಲ್ಡು ಫ್ಯಾನ್ಸಿ ಡ್ರೆಸ್ ಅಂತೆಲ್ಲ ಮಂತಿಜಿ ಪೂರ ಎಲ್ಲಿ ಪದ ಪೂರ ಬರೋಂದಿತ್ತ. ಶಾಲಾದ ಜೀವನ ಮಂತದಜ್ಜಿ ಪಾರ್ಟ್ ಮಂತ್ ಶಾಲೆ ಹಿಡಿದು ತಪ್ಪದ ಬರ್ತದೆ ನಾಟಕ ಪಾರ್ಟ್ ಮಂತೊಂದಿತ್ತೆ. ಸತ್ಯ ಹರಿಶ್ಚಂದ್ರ ನಾಟಕ ಮಂತೊಂದಿತ್ತೇರು. ಹರಿಶ್ಚಂದ್ರ ನಮಗೆ ಟಿಪ್ಪು ಸುಲ್ತಾನ್ ಮಂತೊಂದಿತ್ತೇರು. ಐಟ್ ಟಿಪ್ಪು ನಮಗೆ ಅಂಚ ಅವನ್ ಇಲ್ಲಿಯ ಬಾಲ ಕಲಾವಿದೆ ಅಂತ ಬಂದಿದ್ದೆ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಎಲ್ಲೆಡೆ ಅಂಚ ಅಂಚ ಸ್ಕೂಲ್ಡು ಬಾರಿ ಹುಷಾರ ಹುಷಾರು ಕಲ್ಪನೆಟ್ ಹುಷಾರಿತ್ತೆ 10ನೇ ಕ್ಲಾಸ್ ಮುಟ್ಟ. 10ನೇ ಕ್ಲಾಸ್ ಹಿಡಿದ ಬುಕ್ಕ ಲೈಫೇ ಚೇಂಜ್ ಅಂಡತ್ತೆ ಓಲ ಬುಡ್ಚಿ ಕಲ್ಪಿರಣೆ ಮನಸ್ಸಿಜ್ಜಿ ಬಣ್ಣದ ಬದುಕು ಹೋಯ್ತೊಂದಿತ್ತು. ಅಪ್ಪಗೆಲ್ಲ ನಿರಂತರವಾದ ಕ್ಯಾಂಪು ಪಪ್ಪನ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಮಂತನೆತ ಪಡುಬಿದ್ರೆ ಕಾರ್ಕಳ ಉಡುಪಿ ಬೆಳ್ಮಣ್ಣು ಕಾಪು ಬಿಸಿ ರೋಡು. 10ನೇ ಕ್ಲಾಸಿಗೆ ಬಂದಾಗ ಪಪ್ಪನ ಒಂಜಿ 15 ವರ್ಷ ಆದಿತ್ತು ಕಂಪನಿ ಅದ್ರಲ್ಲಿ ಒಂತೆ ಡೌನ್ ಆದಿತ್ತೇರು. ಸೊ ಕೆಲವದ ಪಾತ್ರಗಳು ಯಾರು ಪೊಗ್ಗೆ ಒಂಜಿ ಪಾತ್ರಗಳು
ಎಲ್ಲೆಡೆ ಪಾತ್ರೋಲೇನು ಮಲ್ತೊಂದಿತ್ತಾರೆ. ಎಲ್ಲೆಡೆ ಪಾತ್ರ ಮಂತೊಂದಿತ್ತೆ ಅವೇ ಶಾಲೆ ಹಿಡ್ದು ತಪ್ಪಾದ ರಜೆಕ್ಟ್ ಬಣ್ಣಗ ಕಂಪೆನಿയുടെ ಪಾತ್ರ ಮಂತೊಂದಿತ್ತೆ. ರಜೆಟ್ ಸ್ಕೂಲು ಈ ಡೇಟ್ ತಪ್ಪದಲ್ಲ ಇಜ್ಜಿ ರಜೆಟ್ ಬಣ್ಣಗ ರಜೆ ತಿಕ್ಕಂಡ ಕೂಡಲೇ ಪಪ್ಪಮ್ಮ ಬೊಡ್ಚಿಂದ ಬರ್ಪುಣಿ ಹಾಸ್ಟೆಲ್ ಡೆಪ್ಪು ನಾಟಕದ ಕಂಪೆನಿಗೆ ಬರ್ಪುಂಡ ಬೊಡ್ಚಿ ಬಣ್ಣದ ಬದುಕು ಕಷ್ಟ ಸುಖ ಇಂಕಲೆಗೆ ಯಾವ ಬೊಡ್ಚಿ ನಿಕಲೆಗೆ ಬೊಡ್ಚಿಂದು ಅವನು ಎತ್ತರ ಬಿಡ್ಪುಂಡ ಅಡಿಗೆ ವೈಪುಣಿ ಅಡಿಗೆ ರಜೆ ತಿಕ್ಕಂಡ ಕೂಡ ಬಲ್ತೊಂದು ಬರ್ಪುಂಡೆ ಕಂಪೆನಿಗೆ ಅಪ್ಪಾಗ ಎಲ್ಲಿ ಪಾರ್ಟಲ್ಲಿ ಪೂರ ಇಪ್ಪುಂಡು ಜೋಕಲ್ಲ ಆ ಪಾರ್ಟಿಗೆ ಹೋಗುದು. ಇದು ಎಲ್ಲೇ ಪುನಃ ಜೋರ ಉಪದ್ರ ಲೂಟಿ ಪುರ ಇತ್ತಂಡ ಲೂಟಿ ಶಾಲೆ ಮಸ್ತ್ ಲೂಟಿ ಇತ್ತು ಬಂದೆ ದಾದಾ ಅಂತ ಪುಣ್ಣಲೆಗೆ ಲವ್ ಲೆಟರ್ ಬರೆಪು ಅವು ಲೂಟಿ ಹತ್ತತೆ ಅವ ಡ್ಯೂಟಿ ಮುಖ ಶಾಂತಮಾರಿ ಪುಣಗ ಕಂಡದ್ದು ಬಿಯರ್ ಬರ್ಪುಣು ಎಲ್ಲಿ ಇಡು ಹಾಸ್ಟೆಲ್ ಇತ್ತ ಏತನೇ ಕ್ಲಾಸ್ ಕೋರ್ಬುಲನ ಅಷ್ಟು 4ನೇ ಕ್ಲಾಸ್ ಇದೆ. 4ನೇ ಕ್ಲಾಸ್ ಬಿಯರ್ ಬರ್ದು ಓಡಿ ಪೋಪು ನೋಡಿ ಪೋಪುಣು ದೋಸ್ತಿನಕಲು ಪೂರ ಸೇರಿದು ಎಂಕಲ ಪುತ್ತೂರು ಒಂಜಿ ಮೈದಾನ ಉಂಟು ಮೈದಾನದ ಅಡಿಟ್ಟು ಈತ ಒಂಜಿ ಎಲ್ಲೇ ಒರಿ ಪೊಗ್ಗುನಾತು ಸುರಂಗ ಮಾರ್ಗ ಉಂಟು ಎಂಕಲ ಕಾಂಪಿಟೇಷನ್ 1.5 ಕಿಲೋಮೀಟರ್ ಸುರಂಗ ಮಾರ್ಗ ಪೊಗ್ಗು ಇಂಚ ಅಂಬೆ ಕಾಲದ ಒಂದು ನಡತ್ತೊಂದು ಪಿರ ಕಂಪ್ಲೇಂಟ್ ಅತ್ತ ಅಪ್ಪಾಗ 4ನೇ ಕ್ಲಾಸ್ 1 ಕ್ಲಾಸ್ ಬೇಡ ಅಂಬೆಗಾಲ್ಡೆ ಬೋಡು ಅಂಬೆಗಾಲ್ಡ ಬಂಡ ಈತು ಮಲ್ಲ ಸುರಂಗೋಡಿ ಬಗ್ಗದು ಅಂಚ ನಮ್ಮ ಕಾಂಪಿಟೇಷನ್ ನಮ್ಮ 3 ಜನ ಪೋಯಿತು ಕರೆಕ್ಟ್ ಅದು ಬೇಗ ಬರ್ಪೇರು ಬುಕ್ಕೊಂಜಿ ರೌಂಡು 1 ರೌಂಡು 3 ರೌಂಡ್ ಅನ್ನಕ್ಕೆ ಬೆತ್ತ ಬರ್ತಂದು ಅಂತಿದ್ದಾರೆ ಟೀಚರ್ ಸಮ್ಮ ಬುಡ್ದುಂಡು ಅದೇ ಲೂಟಿ ಬುಕ್ಕ ಕಾಲೇಜ್ ಅತ್ತೆ ಒಂದು ಲವ್ ಲೆಟರ್ ಫಸ್ಟ್ ಇಯರ್ ಬರೀತೇನೆ ಟೀಚರ್ಗೆ ಅವು ಡೇರಿಂಗ್ ಅಂದೆ ಡೇರಿಂಗ್ ಅಂದ ಅವೇ ಬುಡ್ದಿನಿ ಪೆಟ್ಟು ಟೀಚರ್ ದಾದ ಪಂಡೇರು ಆರೆ ಹಾಕಿಯಾರ ಹತ್ತಾರೆ 8ನೇ ಕ್ಲಾಸಲ್ಲಿ ಕೊಡ್ತೇನೆ ಅವೇ 4ನೇ ಕ್ಲಾಸ್ ತಂದಾಜಿಡೆ ಟೀಚರಿಗೆ ಇರಗಿದ ಎಂಚಾವು ಇಷ್ಟ ಏನಾರು ನರಮಣಿ ಆಯನಾಗಿ ಇಷ್ಟ ಎಂಚಾಪಣೊಂದು ಗೊತ್ತೊಜ್ಜಿ ಎಪ್ಪಡ ಫ್ರೆಂಡ್ಲಿ ಅದಿರಿ ಕೇಳಿನಾಗಪ್ಪ ನೋಡು ಅಂಚ ಟೀಚರ್ ಕಂಪ್ಲೇಂಟ್ ಕೊಡ್ದು ಟೀಚರ್ ಡೇ ದಾದ ಪಂಡದು ಕೊರಿಯರ್ ಇರ್ಕೊಂಡು ನೀವು ತುಂಬ ಚಂದ ಕಾಣ್ತೀರಿ ಟೀಚರ್ ನೀವಂದರೆ ನನಗೆ ಇಷ್ಟ ಅಂತ ಅವು ಲೆಪ್ಪಡೋದು ಅಮ್ಮ ಲೆಪ್ಪಡೋದು ನಿಮ್ಮ ಮಗ ಈ ವಯಸ್ಸಿನಲ್ಲಿ ನನಗೆ ಲವ್ ಲೆಟರ್ ಬರೀತೇನೆ ನಾವು ಹೊರ ತೋಣಗ ಕೆಲವೊಂದು ಕೆಲವೊಂದು ಸನ್ನಿವೇಶಗಳು ಬರು ಶಾಲಿ ಪೋಲಿಲು ಪಿಕ್ಚರ್ಡು ಸುರುತ ಸೀನೆ ನಕ್ಕಾಗೆ ಒಂದು ಲವ್ ಲೆಟರ್ ಅಂಚಿನ ಇನ್ಸಿಡೆಂಟ್ ನಮ್ಮ ಜೀವನ ನಡತು ಸರಿ ಬಿಡ್ದು ನಾನು ಸರಿ ಬಿಡುದು ಅಲ್ಪ ದಿನ ಹಾಸ್ಟೆಲ್ ದೆತ್ತೇರು ಬೊಕ್ಕ ದೆತ್ತಿ ಶಾಲೆ ದೆತ್ತೇರು ಪುತ್ತೂರದ ಶಾಲೆ ಹಿಡ್ದೆ ದೆತ್ತೇರು ಅಂಚಿನೊಂದಿಗೆ ಆತು ಎಡ್ಡೆ ಬೇಲೆ ಮಲ್ದಾರಿ ಅದು ಪಣ್ಯವೇನೆ ನಮ್ಮಲ್ಲೇ ಪಡ ನಿಮ್ಮ ಮಗನನ್ನು ಎಲ್ಲಿ ಕೂಡ ಆಡಲಿಕ್ಕೆ ಆಗೋದಿಲ್ಲ ಅವನನ್ನು ಬೇರೆ ಕಡೆ ಸೇರಿಸಿ ನಮ್ಮ ಶಾಲೆ ಕೂಡ ಬೇಡ ಹಾಸ್ಟೆಲ್ ಕೂಡ ಬೇಡ ಹಿಡಿದು ಬುಕ್ಕೊಂದು ಇಂಚಾನೆ ಲಿಂಕ್ ಅದು ಮುಖ ಕುಡ್ಲಾಗಿ ಬರ್ತೀನಿ ರೋಸರಿಯು ಅವಲೇ ರೇಗ್ಲ ಕೊರಿಯರ ಇದು ಸ್ವಲ್ಪ ಸೀರಿಯಸ್ ಅದು ಕಲ್ತೀನಿ ಕಲ್ತಾರ ಬರ್ಚಿ ನಾನು ಒಂಜೆ ಕೊಡ್ತೀನಿ ಲೆಟರ್ ಬೇರೆ ಒಂಜೆ ನಾನೇ ಒಂಜೆಟು ಉಂತಾಯಿನಿ ಒಂಜೆಟೆ ಬುರ್ದುನು ಒಂಜೆಟ್ಟೆ ಮಲ್ಲೆಟ್ಟೆ ಬುಡ್ದುನತ್ತ ನಾನು ಲೈಫ್ ಲೆಟರ್ ತುಪ್ಪನ ಬರ್ಚಿಂದ ಆತ ಅಪರ ಜೋಕ್ಲಾಟಿಗೆ ಟೈಮ್ ದಾದಾಂಪುಣ ಪಲ್ಲೆಗೆ ಮತ್ತು ಅಂಚಿನ ಸೀನು ನಡಪುಂಡಿಜ್ಜೆ ಅಂತ ಗೊತ್ತು ಜವೆಡ್ದ ಬೊಕ್ಕ ಒಂಜಿ ಕ್ರಮೇಣ ಎಂಕಲು ಒಂಜಿ ಹಂತೋಗ ಬಣ್ಣಗ ಚಾಲಿ ಪೊಲ್ಲಿಲು ಪಿಕ್ಚರ್ ಇಲ್ಲಿ ಸಂಡವೆ ಪಂಡತ್ತ ಅಟೊಂದು ಸನ್ನಿವೇಶ ಉಂಡು ನನ್ನ ಅಕ್ಕ ಟೀಚರ್ನ ಕ್ಯಾರೆಕ್ಟರ್ ಫಸ್ಟಿಗೆ ಟೀಚರ್ ಬಂದು ಲವ್ ಲೆಟರ್ ಬರ್ಪುಣ ಅಪ್ಪಾಗ ಲವ್ ಲೆಟರ್ ಬರೇನ ಏನು ಅಜ್ಜಿ ಬರ್ರವಳು ಅಜ್ಜಿ ಮಂತೀನಿ ನನ್ನ ಅಮ್ಮನೇ ಅಂಚಿನೇ ಸೇಮ್ ಸೀನು ನಮ್ಮ ಜೀವನ ಇನ್ನೇವು ಪಂದ್ರೆ ಒಂಜಿ ಭಾಗ್ಯ ಕೂಡ್ದು ಬರ್ತಿಲ್ಲ ಯೋಗ ಕೇಳಿನಾಗ ಇನ್ನು ಎಡ್ಡೆ ವೇದಿಕೆ ಪಂಡರ್ ಪಾಪ ಟೀಚರ್ ಒಳ್ಳೆ ರೀತಿ ಗೊತ್ತಂಡ ನೆರವೇರುತ್ತೆ ತೂನಾಗ ನೋಡಿ ಮಗ ಇಲ್ಲಿ ಇಲ್ಲಿ ಅಲ್ಲದೆ ಅಲ್ಲಿ ಕೂಡ ಹೋಗಿ ಹೇಳ್ತಾ ಇದ್ದೇನೆ ಅಂಚ ಪುರ ಆಂಡ್ ಅದಕ್ಕೆ ಎಜುಕೇಶನ್ ಪೂರ ಪೂನೆಗೆ ಪೋಯರ್ ಎಜುಕೇಶನ್ ಪೂನೆ ಅಲ್ತ ಪಿರ ಬತ್ತಾರ ಅಲ್ತ ಪಿರ ಬತ್ತ ಒಂದು ಪೂರ ಹೋಲು ಕುಡ್ಲಡೆ ಹೋಗು ಒಂದು ಪೂರ ಎಜುಕೇಶನ್ ಒಂದು ಪೂರ ಅದು ಮುಂದೆ ಒಂಜೆಡ್ದು ಏಳು ಮುಟ್ಟ ಪುತ್ತೂರು ಪುತ್ತೂರು ಏರ್ನ ನಿಖಲ್ನ ಇಲ್ಲೇ ಪುತ್ತೂರು ಇತ್ತಾನೆ ಪುತ್ತೂರು ಹಾಸ್ಟೆಲ್ ಪಡೆದಿತ್ತು ಹಾಸ್ಟೆಲ್ ಪಡೆದಿತ್ತ ಹಾಸ್ಟೆಲ್ ಪಡೆದಿತ್ತೇರು ದರ್ಬೆದಲ್ಲಿ ಕೊಂಚ ಹಾಸ್ಟೆಲ್ ಇತ್ತು ಬಪ್ಪಮ್ಮನ ಆಸೆ ಅವೇ ಕಂಪನಿಗೆ ಬುಡ್ಚಿ ದಾಯ ಬುಡ್ಚಿಂದ ಡ್ರಾಮಾ ಒಂದು ಬಂಗ ಅಂದ ಲೈಫ್ ಮಕ್ಕಳು ಬತ್ತನ ಸಾದಿ ಕಲೆಕ್ಷನ್ ಇತ್ತನ ನಮ್ಮ ಜೀವನ ಕಲೆಕ್ಷನ್ ಇಜ್ಜಿಂದ ಉಪ್ಪ ಅವಡು ಎಂಚಿನ ಅವಡು ಕಾಂಡೆದ ನಾಷ್ಟ ಅವಡು ಪೂರ ಪಟ್ಟದ ತಿನ್ಪುಂಡು ಅವು ಇತ್ತ ಅನುಭವ ಇತ್ತ ಗೊತ್ತಾവുന്നുണ്ട് ನಂಚಿ ಕಂಪನಿಗೆ ಪೋಂದುಲ್ಲತ್ತ ಕಲೆಕ್ಷನ್ ಅಂಡ ಬಂಪರ್ ಕಲೆಕ್ಷನ್ ಇಜ್ಜಿಂದ ಪೊರ್ಲುಡೊಂಜಿ ಎರಡಲ್ಲ ಅಭಿಮಾನಿಲು ಹರಿ ಸಾಮಾನ್ ಪೂರ ಕೊರ್ದಿಪ್ಪೇರು
ಚಿತ್ರಾನ್ನ ಮಲ್ಪುಣ ಎಂಕ್ಲ ಬಂದು ಚಿತ್ರಾನ್ನ ಬಾರಿ ಫೇಮಸ್ ಮಾತೆರೆಗೆಲ್ಲ ಚಿತ್ರಾನ್ನ ಮೊಸರನ್ನ ಮಂತದ್ದು ಒಣಸಾತು ಅಂಚ ಈ ಕಷ್ಟ ಜೋಕ್ಲೆಗೆ ಬೋಡ್ಚಿ ಬದುಕೇ ಬೊಡ್ಚಿ ಪಂಡದು ಅಕ್ಲೆಗ್ ಆಸೆ ಇಜ್ಜಿ ಬರ್ಪುಣ ಕಲಾವಿದನ ಲೈಫ್ ಈತೇನ ಎದುರು ಮಾತ್ರ ಒಂಜಿ ಬಣ್ಣ ಪಾಡದ ಪುನಃ ಮಾತ್ರ ಶೈಲ ದಾದಾ ಅಂತ ಗೊತ್ತುಜ್ಜಿ ಎಡ್ಡೆ ಬದುಕಲ್ಲ ಇಪ್ಪುಂಡು ಕಲಾವಿದರ್ನ ಯಾನ ನಮ್ಮ ಪಪ್ಪಮ್ಮ ಬಂಡೇರ ಪಂಡದು ಯಾನ ಅವೇನು ಸಮರ್ಥನೆ ಮಲ್ಪುಣ ತಪ್ಪು ಏತೋ ಜನ ಎಡ್ಡೆ ನಕಲೊಲ್ಲೇರು ಅವು ನಮ್ಮ ನಡತೆಡೆ ಇಪ್ಪುಂಡು ಮತ್ತೆ ನಮ್ಮ ಗುಣ ನಡತೆಡೆ ನಮ್ಮ ಅದೃಷ್ಟದ ಮಿತ್ತಿ ಪುಣ ದಾದನೂ ಗೊತ್ತುಜ್ಜಿ ನಮ್ಮ ತಿರ್ನ ಮಟ್ಟಿಗೆ ಪಪ್ಪ ಅಮ್ಮನ ಕಂಪನಿ ಭಾರಿ ಪೊರ್ಲು ನಡತ್ತಂದು ಅಂಡ್ ಎಂಡಿಂಗ್ ಭಾರಿ ಟ್ರಾಜಿಡಿ ಆಯ್ತಂದು ಅಕಲ್ನ ಲಾಸ್ಟ್ ಮೂಮೆಂಟ್ ಅಕಲ್ ತತ್ತು ಪೋಯಿ ನೋಡಿದಕ್ಕೆ ಇತ್ತ ನೆನಪ ಒಂದು ಕಂಪನಿ ಬದುಕು ಕಷ್ಟ ಆಗ್ತ ಅಂಡ್ ಅಲ್ಲ ಅವು ಮೋಹ ಬುಡ್ದು ಹೋಗುಜಿ ಅವು ಬುಡ್ದು ಬೇತೆ ಕೆಲವು ಬಿಸ್ನೆಸ್ ಎಲ್ಲ ಮಂತ ಪತ್ತುಜಿ ಕೈ ಒಂದು ಬಿಸ್ನೆಸ್ ಮಲ್ಪುಣು ಪಿರ ಲಾಸ್ ಹಾಪುಂಡು ಬಿಡ್ಪುಂಡು ಪಿರ ಕಂಪನಿಗೆ ಬರ್ಪುಂಡು ಪಿರ ಕಂಪನಿ ಕಷ್ಟ ಉಂಡು ಪಂಡ ಪಿರ ಕಂಪನಿ ಕೊಂಚ ಬಿಸ್ನೆಸ್ ಮಲ್ಪುಣು ಪಿರ ಅವು ಲಾಸ್ ಹಾಪುಂಡು ಪಿರ ಕಂಪನಿಗೆ ಬರ್ಪುಂಡು ಪಿರ ಕೆಲವು ಎಫೆಕ್ಟ್ ಆದ ಇತ್ತೆ ಕಂಪನಿಗೆ ಬೈದ ಪಿರ ಬಣ್ಣದ ಬದುಕು ಸೊ ಇರು ನಮ್ಮ ಕುಡ್ಲಾಡಿ ಇತ್ತನಲ್ಲ ಇಂಚಿನ ಕಮರ್ಷಿಯಲ್ ಇಂಚಿನ ಒರಿನ ತಂಡಲ್ಲಕ್ಕೆ ಆತು ನಮ್ಮ ಪೂರ ಕಂಪನಿ ಡ್ರಾಮಾ ಮಾಡಿತ್ತನಕ್ಕೆಲ್ಲ ಕಂಪನಿ ಡ್ರಾಮಾ ಕಮರ್ಷಿಯಲ್ ಏನು ಊರ್ದ ಟೀಮ್ ಉಡ್ಲೇ ಇತ್ತೆ ಇರ್ದಾಯಿ ಕಮರ್ಷಿಯಲ್ ಜಾಸ್ತಿ ಇಂಚಿನ ಊರ್ದ ಟೀಮ್ ನಡಿಜ್ಜಾರ್ ಊರ್ದ ಟೀಮ್ಡು ಹೌದಾದನು ಒಂಜಿ ಅವೇ ಬಂದ್ಪುಣತ್ತ ಪಪ್ಪಮ್ಮ ವೃತ್ತಿಪರ ಕಂಪನಿಡೆ ಬರ್ತೇನೆ ಕನ್ನಡ ನಾಟಕ ಸಂಸ್ಥೆಡು ಸೊ ಅಂಚ ಅದು ಸಾಧಾರಣ ಕೆಲವದ ಒಂಜಿ ಅಭಿನಯನ ದಾದನ ಗೊತ್ತಜ್ಜಿ ಅಂಚಿದ ನಾಟಕಕ್ಕೆ ಒಗ್ಗುದು ಬೋತುಂಡು ಅಂಡಲ ಬಂಡ ತುಳುಟು ಮಲ್ಪೇರ ಆಪುಜಿಂದತ್ತು ನಮ್ಮ ಅವಕಾಶ ತಿಕ್ಕದಂಡು ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ಸರ್ ಆರ್ನ ಟೀಮ್ ಉಡೋಗೆ ಅವಕಾಶ ಕೊಡ್ತೇವೆ ಒಂದು 2 ವರ್ಷ ಬೆಂತೆ ಡೆಡ್ ಅವಕಾಶ ಕೊಡ್ತೇವೆ ಮತ್ತು 2 ವರ್ಷದ ಪೀರ ಅಮ್ಮ ಕಲಾವಿದರ ಪಂಡದು ಆ ಟೀಮ್ ಉಡಿತೆ ಸುಂದರಣ್ಣ ಆ ಟೀಮ್ ಉಡ್ಲ 1 ವರ್ಷ ಎಡ್ಡೆ ಜರ್ನಿ ಬಟ್ ಅವೇ ಊರುಡು ತಿರುಗಾಟ ಆಣಗ ಹಿನ್ನೆಲೆ ಪೂರ ನೆನಪು ಬರ್ಕೊಂಡು ಪಪ್ಪ ಅಮ್ಮನ ಕಂಪನಿ ಕನ್ನಡ ನಾಟಕದ ಸೊ ಅಂಚಿಗೆ ಪೋಣಗ ಪೀರ ಅವು ದುಂಬುದ ಅಂದಕ್ಕೆ ಲೆವೆಲಿಗೆ ಹೋಗ್ಕೊಂಡು ಒಲವು ಬಂಪುಣ ಉಂಡತ್ತ ಹೆಂಚ ಬುಕ್ಕ ಮೋಸ್ಟ್ ಆಫ್ ಇತ್ತ ಕೆಲವದ ಸೀರಿಯಲ್ದ ಡೇಟ್ಸ್ ಬತ್ತಂಡಲ್ಲ ಬ್ಯಾಂಗ್ಳೂರಿಗೆ ಪೋಡು ಪಿಕ್ಚರ್ದ ಡೇಟ್ಸ್ ಬತ್ತಂಡಲ್ಲ ಬ್ಯಾಂಗ್ಳೂರಿಗೆ ಪೋಡು ಮೋಸ್ಟ್ ಇತ್ತ ಬ್ಯಾಂಗ್ಳೂರ್ಲ ಉತ್ತರ ಕರ್ನಾಟಕಲ್ಲ ಫ್ರೀ ಪುಣಗ ಊರಿಗೆ ಬರ್ಪ 2010-15 ನಾಡು ಊರಿಗೆ ಬರ್ತದೆ ಇತ್ತೆ ಅವಳು ಡ್ರಾಮಾ ಸೀಸನ್ ವೈಸ್ ಕಮ್ಮಿಯಾ ಇತ್ತ ಮರಿಯಾಲ ಶುರು ಆತ ಇತ್ತ ಒಂಜಿ ಮಲ್ಲ ಕ್ಯಾಂಪು ಮುಗಿಂಡು ಇತ್ತ ನನ್ನ ಟೆಂಟ್ ಪಾಡೊಂದುಲ್ಲೇರು ಇತ್ತ ಸಿಂಧುನೂರು ಪಂಡದ ನನ್ನ ಊರು ಹೊಸಪೇಟದಂಚಿಗೆ ಬಳ್ಳಾರಿ ಅಲ್ಪ ಮರಿಯಾಲದ ಟೆಂಟ್ ಪಾಡೊಂದುಲ್ಲೇರು ಅಲ್ಪ ನಾಟಕ ಶುರು ಆಂಡ ನಾನು ಒಂಜಿ ಬರ್ಸೋಗು ಭದ್ರ ಒಂಜಿ 4-5 ತಿಂಗಳು ಅವಲೆ ಅಂದ ಡೈಲಿ ಶೋ ಡೈಲಿ 2 ಶೋ ಬೈಯಾಗ 6 ಗಂಟೆಗೆ ರಾತ್ರಿ 9 ಗಂಟೆಗೆ ಒಂದು ಶೋಗೆ ಎತ್ತು ಕೊರ್ಪೇರು ಒಂದು ಶೋ ಲೆಕ್ಕನ ದಿನಕ್ಕೆ ಲೆಕ್ಕನ ದಿನದ ಲೆಕ್ಕ ಮಕ್ಳಿಗೆ ದಿನಕ್ಕೆ ಒಂಜಿ 3,000 ರೂಪಾಯಿ ಫಿಕ್ಸ್ ಕೊಡ್ತೇವೆ ಆವಾಡ ಆವಂದೆ ಪಡ್ ದನಿ ಎಂಚಿನಡಲ ಮಂತದ್ದು ಕೊರ್ಪೇರು ಅಂದ ಬಟ್ ಕಲೆಕ್ಷನ್ ಎಡ್ಡೆ ಎಪ್ಪುಂಡು ಟೀಮ್ ಎಡ್ಡೆ ಎತ್ತಂಡ ಕಲೆಕ್ಷನ್ ಎಡ್ಡೆ ಎಪ್ಪುಂಡು ಡೈಲಿ ಒಂಜಿ 45-50 ಸಾವಿರ ಕೌಂಟ್ರ್ ಕಲೆಕ್ಷನ್ ಐತರದಲ್ಲಿ ಒಂಜಿ 75-80 ಸಾವಿರ ಆಯಗಲ ಒರಿ ಉಂಡು ದನಿಕಲ ಒರಿ ಉಂಡು ದನಿ ಇಂಕ್ಲೇನು ಕಲಾವಿದರೆಲ್ಲ ಒರಿಪಾವೆ ಅಂಚ ರೆಗ್ಯುಲರ್ ಅದು ಮೀಟರ್ ನಡತೋ ನಿಪ್ಪುಂಡು ಯಾನಂಚ ಬಂತೆ ಯಾನಿತ್ತು ಒಂಜಿ ನಾಟಕ ಹೋಗಿ ಬರ್ತಾರೆ ಒಂಜಿ 2 ನಾಟಕ ಹೋಗಿ ಬರ್ಪೆ ಒಂಜಿ ತಿಂಗಳು ಮಲ್ತದೆ ಒಂಜಿ 10 ದಿನ ಗ್ಯಾಪ್ ಕೊರೋಡಿ ಅಂಕ ಊರಿಗೆ ಬರ್ತದೆ ಬಾಯಲ್ಲ ಅಂಚ ಅದೆಲ್ಲ ಬರ್ತಾರೆ ಅಂಚ ಇತ್ತೆ ಮರಿಯಾಲಡ್ನ ದೇವ್ರದ್ದು ತೊಂದರೆ ಅವಳು ಇತ್ತೆ ಶೋಸ್ ಸ್ಟಾರ್ಟ್ ಆಪುಂಡು ಮರಿಯಾಲ ಅರೆಗಾಲ ನಿರಂತರವಾದ ಕ್ಯಾಂಪುಲು ನಡತೋದು ಇಪ್ಪುಂಡು ಸ್ಟಾಪೇಜ್ ಅದೇ ಅದು ಆ್ಯಕ್ಚುಲಿ ನಮಗೆ ಇತ್ತೆ ಮೂಲ ಆಫ್ ಸೀಸನ್ ಅತ್ತು ನಮಕ್ ನನ್ನ ಸೀಸನ್ ಸ್ಟಾರ್ಟ್ ಆವಡನಂದ ಅಂದು ಆಗಸ್ಟ್ ಅತ್ತೆ ಆಗಸ್ಟ್ ಕರಿಯುಂಡು ಆತನೇಟ ಹೊಸ ಡ್ರಾಮದ ಸ್ಕ್ರಿಪ್ಟ್ ಒಂದು ಪ್ರಾಕ್ಟೀಸ್ ನಮ್ಮ ಡ್ರಾಮಲು ಪೂರ ಮಸ್ತ್ ಟೀಮ್ಲುಂಡು ಬೋಲು 50 ಟೀಮ್ ಜಾಸ್ತಿ ಉಂಟು ಅಕ್ಲಿಗೆ ಇತ್ತೆ ಶೋ ಇಜ್ಜಿ ಮರಿಯಾಲಡ್ ಅವೈತೆ ಮರಿಯಾಲಡ್ ಮುಲ್ಪ ಪ್ರಿಪೇರ್ ಮಲ್ಪುಣ ಅಂಡ್ ಅಲ್ಪ ಪ್ರಿಪೇರ್ ಆಯ್ನಾನೆ ಒಂಜಿ 30 ಡ್ರಾಮ ಇಪ್ಪುಂಡು ಪೂರ ಪಾತ್ರ ಮಂತನವೇ ರಿಹರ್ಸಲ್ ಪಂಡದು ಇಜ್ಜಿ ಒಂಜಿ ನಾಟಕ ಒಂಜಿ 20-25 ದಿನ ಬಪ್ಪುಂಡು 20 ದಿನ ಆನಾಗ ಎಂಕ್ಲು ಪ್ರಾಕ್ಟೀಸ್ ಪತ್ತುವ ನೆಕ್ಸ್ಟ್ ದ ನಾಟಕ ಚೇಂಜ್ದ ಪೂರ ಪ್ರಿಪೇರ್ ಆದ ಬುಕ್ ಒಂಜಿ ನಾಟಕ ಚೇಂಜ್ ಮಲ್ಪುವ ಸ್ಟೈಲ್ ಡ್ರಾಮಾ ಪರದೆ ನಾಟಕ ಇಂಚ ಸೆಟ್ಟಿಂಗ್ ಪೂರ ಪಾಡುಜೀರ ಸೆಟ್ಟಿಂಗ್ ಪಾಡುವ ಅತ್ತು ಸೆಟಪ್ ಅಂಡೈತೆ ನಮ್ಮ ಇಂಚ ಇಲ್ಲದ ಪೂರ ನಮ್ಮ ಉಂಡು ಅಂಚೆಲ್ಲ ಪಾಡುವ
ಅಂಡ ಗ್ಯಾಪ್ ಎಂಚಿನ ಪಂಡ ನಮ್ಮಲ್ಪ ಮೋಸ್ಟ್ ಆಫ್ ಒಂಜಿ ಇಲ್ಲದ ಸೆಟ್ಟಿಂಗ್ ಇಲ್ಲಡಿ ಈ ಬರಿಟ್ ಬುಕ್ ಒಂಜಿ ಇಲ್ಲಿಪ್ಪುಂಡು ಈ ಬರಿಟ್ ಬುಕ್ ಒಂಜಿ ಕಾಮಿಡಿ ದಕ್ಕನಲ್ಲಿ ಇಪ್ಪುಂಡು ಅಂಡ ನಮ್ಮಲ್ಪ ಒಂಜಿ ಮಲ್ಲ ಇಲ್ಲದ ಸೆಟ್ಟಿಂಗ್ ಇಪ್ಪುಂಡು అయితే ನೆಕ್ಸ್ಟ್ ಕೊಂಚ ಪರ ಇಲ್ಲಿಂದ ಬಂದಾಗ ಒಂದು ಹಳೆ ಮನೆಯ ಪರದೆಯಲ್ಲಿ ಬುಕ್ಕ ನೆಕ್ಸ್ಟ್ ಕೊಂಚ ಕಾಡದ ದೃಶ್ಯ ಕಾಡದ ಪರದೆ ಬುಕ್ಕ ಒಂಜಿ ರೋಡ್ ಒಂದು ಇಪ್ಪುಂಡು ಎಪ್ಪಲ ರೋಡ್ ಪಾತ್ರ ಈ ರೋಡದ ಪರದೆ ಮೂಲು ನಮ್ಮದು ಪರದೆ ನಾಟಕ ನಮ್ಮ ಎತ್ತಲಕ್ಕ ಅತ್ತ ನಮ್ಮ ಪಪ್ಪ ಅಮ್ಮನೆಲ್ಲ ಪರದೆ ನಾಟಕನೇ ಇತ್ತಿಲ್ಲ ಮೂಲು ಸ್ಟಾರ್ಟಿಂಗ್ ಬಟ್ ಇತ್ತೆಲ್ಲ ಡ್ರಾಮಾ ಆ ಕ್ರೇಜ್ ಉಂಡತೆ ಆ ಸೈಡ್ ಅಂತೇರಿನ ಮಟ್ಟಿಗೆ ಅಂಚಿಗೆ ಕ್ರೇಜ್ ಉಂಡು ಇಂಚಿಗೆ ಆದಂದು ಗೊತ್ತು ಜಿತ್ತೆ ಮಸ್ತ್ ಇಂಪ್ರೂವ್ ಆಗ್ತದೆ ನಮ್ಮ ಕುಡ್ಲ ಒಂಜಿ ಹೆಮ್ಮೆ ಅವಂದು ಇಂಚಿಗಿತ್ತೆ ಡ್ರಾಮಲ್ಲು ಸಿನಿಮಾ ಸ್ಟೈಲ್ ಬರ್ರೆ ಅಂದು ನಾವೇನು ನಪ್ಪಗ ಪಪ್ಪ ಅಮ್ಮ ಮಂತನ ಕಾರ್ಬಾರವಿತ್ತು ನಮ್ಮ ನೆನೆಪುಡಾತೆ ಕಾನೋಟು ಇತ್ತೆ ತುಲೆ ಶಿವದೂತ ಗುಳಿಗೆ ಬಂದ್ಬೋನು ಒಂಜು ಸಾರ ಮುಟ್ಟ ಶೋಸ್ ಹೆಮ್ಮೆ ಆತೆ ಭಯಂಕರ ಖುಷಿ ತೋಷತೆ ಅಂಚಿನ ಪವರ್ಫುಲ್ ಡ್ರಾಮಾ ಇಪ್ಪುಣಗೈತೆ ನಮ್ಮ ಇತ್ತೆ ಕನ್ನಡ ನಾಟಕಗಳು ನಡಪುಂಡ ಇಜ್ಜೆ ಅಂದು ಗೊತ್ತಿಜ್ಜಿ ಬಂಗಂಡು ಯಾವಂಡ ಸೆಟ್ಟಿಂಗ್ ಚೇಂಜ್ ಪೂರ ಸಿನಿಮ್ಯಾಟಿಕ್ ಅವು ಇಂಚ ಚೇಂಜ್ ಓವರ್ ಆಪುಂಡು ಅವು ಪೂರ ಭಯಂಕರ ಟೆಕ್ನಿಕ್ ಮಸ್ತ್ ಡ್ರಾಮಲ್ ಐತೆ ನಾನು ವಿಜಯನ ಮಾತ್ರ ಬನ್ನಿ ಆಯ್ತು ಮಸ್ತ್ ಡ್ರಾಮಲ್ ಮಸ್ತ್ ಎಡೆಡ್ಡೆ ಡೈರೆಕ್ಟರ್ ನಕ್ಲು ಉಳ್ಳೇರವು ಖಂಡಿತ ಇತ್ತೆ ಘಟ್ಟದಂಚಿಗೆ ಬಂದ್ಪೇರಿತ್ತೆ ಅದು ಶಿವದೂತ ಗುಳಿಗೆ ಅಂತ ಇದೆ ಏನು ಡ್ರಾಮಾ ರೀ ಅದು ನೋಡ್ಬೇಕು ರೀ ಸೊ ಇಂಚಿದಕ್ಕಲೇ ಪುಗಾರ್ನಾಗ ಒಂಜಿ ಬಾರಿ ಖುಷಿ ಆಪುಂಡು ಬೊಕ್ಕ ಅರ್ನ ಒಂಜಿ ಒಂಜಿ ನಾನು ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಟ್ಟು ಬರೋದು ಅಂದು ನಾಲೈನ್ ಲ್ಯಾಂಗ್ವೇಜ್ ಇಡು ಒಂಜಿ ತುಳು ಡ್ರಾಮಾ ಪೋಪುನ್ ಪಂಡ ಮಲ್ಲ ವಿಷಯ ಕನ್ನಡ ಮುರಣಿ ತಿಕ್ನಾಗ ಪಂಡೇರು ಅರ ಮೂಜಿ ಡ್ರಾಮಾ ಬರೋದು ಪಂಡಾಗ ಅವೇ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಡು ನಾವು ಮಸ್ತ್ ಖುಷಿ ಅಂಚಿನ ಒಂಜಿ ಸಾಧನೆ ನಮ್ಮ ವಿಜಯಣ್ಣ ನೆನಪನೊಳ್ಳಿ ಅತ್ತ ಉಡುರಂಗ ಭೂಮಿದ ಬೆಂಗಳೂರುಳ್ಳತ್ತೆ ಕೆಲವುದ ಶೋ ಅಂಡ ರವೀಂದ್ರ ಕಲಾಕ್ಷೇತ್ರಗಳು ಹೌಸ್ಫುಲ್ ಅದೇ ಟಿಕೆಟ್ ಇಜ್ಜಿ ಸೊ ನಮ್ಮ ನಾಟಕ ಮಾಡುವಲ್ಪ ಕನ್ನಡ ನಾಟಕ ಅದು ಕಲೆಕ್ಷನ್ ಆಗುಚ್ಚಿ ಪ್ರೀ ಶೋ ಬಂಡ ಮಾತ್ರ ಕಲೆಕ್ಷನ್ ಆಗು ಯಾಕಂದ್ರೆ ಪ್ರೀ ಶೋನೇ ಗೊಬ್ಬರು ವಿಜಯಣ್ಣ ನಾಕಲ್ಲಿ ಟಿಕೆಟ್ ಶೋ ಇತ್ತಲ್ಲ ಟಿಕೆಟ್ ಶೋನೇ ಟಿಕೆಟ್ ಇಚ್ಚಿ ಹೌಸ್ಫುಲ್ ಒಂದು 10 ಶೋ ಮುಟ್ಟ ಅಂಡ ಅಂಚ ಇತ್ತ ಆಲ್ ಕರ್ನಾಟಕ ಅವನಂದತೆ ವಿಜಯನಗರ ಶೋಲ అయితే ಎಂಕಲ್ನ ಟೇಜ್ ಘಟ್ಟದಂಚಿ ಉಲ್ಲ ಸಿರ್ಸಿ ಅಲ್ಪ ಪೂರ ಜಾತ್ರೆಗೆ ಪೂರ ಮಸ್ತ್ ಕ್ರೌಡ್ ಆಪೇರು ಮತ್ತೆ ಸಿರ್ಸಿಗೆ ಒಂಜಿ ಲೆಪ್ಪಡಾವಡು ಪಂಡದ ಆಸೆ ಉಂಡು ಮತ್ತೆ ಬೇತೆ ಟೀಮ್ ದಕ್ಕಲು ಉಳ್ಳೇರು ಅಕ್ಕಲು ಬತ್ತದ ವಿಜಯನಗರ ಗೊಬ್ಬುನಾತೆ ಸೆಟ್ಟಿಂಗ್ ಪೂರ ಉಂಡು ಬಟ್ ಟೀಮ್ ದಕ್ಕಲು ಎಂಕಲು ಪಾತೆರೊಂದುಲ್ಲ ಲೆಪ್ಪಡಾವಡು ನಮ್ಮ ಒಂಜಿ 10 ದಿನ ಬೋಂಡ ಕಂಟಿನ್ಯೂ ಕೂಡ ರಡ್ರ ಶೋ ಮಲ್ಪೆರೆಜೆ ಗೊತ್ತು ವಿಜಯಲ್ಲಿ ಒಂಜಿ ಸೊಣ್ಣ ಮಲ್ಪೋಲಿ ಅಲ್ಪ ಒಂಡ 4 ಶೋ ಪೋಪುಂಡು ದಿನಕ್ಕೆ 4 ಶೋ ಮಧ್ಯಾಹ್ನ 3:30 ಗಂಟೆಗೆ ಬೈಯಾಗ ಆಜಾನೆ ರಾತ್ರಿ 12 ಗಂಟೆ ಮಧ್ಯರಾತ್ರಿ 1 ಗಂಟೆ ಮುಗಿಪುಂಡು 3:30 ಗಂಟೆಗೆ ಶೋ ಜಾತ್ರೆಗೆ ಮಾತ್ರ ಅಂಚ 4 ಗಂಟೆಗೆ ಒಂಜಿ ಎತ್ತಂಡ ಕಾಂಡೆನೆ ಚಾ ಬರೆದು ನಾಷ್ಟ ಮಂತ್ರ ಜಪ್ಪುಂಡು ಮಣದ ನಿಂಕಲು 3 ಗಂಟೆಗೆಲ್ಲ ಪುಂಡು ಶೋ ಕಂಟಿನ್ಯೂ ಒಂಜಿ 10 ದಿನ ಹೋಗ್ಕೊಂಡು ಡ್ರಾಮಾ 4 ಶೋ ಟಿಕೆಟ್ ಶೋ ಪುಣ ಫ್ರೀ ಶೋ ಟಿಕೆಟ್ ಶೋ ಒಂದಾ ಒಂದೊಂದು ಶೋ 75,000 ಕಲೆಕ್ಷನ್ ದಿನಕ್ಕೆ 3 ಲಕ್ಷ ಕಲೆಕ್ಷನ್ ಒಂಜಿ ಊರದ ಜಾತ್ರೆಗೆ ಪೂರ ಪಿದೆ ಹಿಡಿದು ಬರ್ಪುಣ ವಿಷಯ ಅಂಚ ಅಲ್ಲೇ ಅಂಚಿನ ಪೂರ ಸಂಗತಿ ಬೇತೆ ಬೇತೆ ಪಾತ್ರಗಳು ಬೈದರು ರಾಗನ ಬಟ್ ಫೇಮಸ್ ಪಾತ್ರ ಪಂಡ ಪೂರೇನಲ ಬಾಯಿಡುಪ್ಪು ನಂಜನ ಮಂಗಳೂರು ಮೀನನಂತೆ ಆಯ್ತು ತುಂಬು ಯಾನು ಪನ್ಪುನು ಎಂಕ್ಲು ಎಲ್ಲಿಯಪ್ಪನಾಗಿರ್ನ ಡ್ರಾಮಾ ತುತ್ತ ಆ ಟೈಮಡು ಎಂಕ್ಲಿಗೆ ಟಿಕೆಟ್ ಮೂಲ ಸ್ಕೂಲ್ಗೂ ಟಿಕೆಟ್ ಕೊಡುವಂತೆ ಏರ್ನ ಎಂಕ್ಲ ಅಂದು ಸ್ಕೂಲ್ಗೆ ಇಂಚ ಟಿಕೆಟ್ ಕೊಡ್ದು ಮೂಲ ಡ್ರಾಮಾ ಅಂಚ ಇರೆಗ್ ನೆನೆಪುಂಡೆಜ್ಜೆ ಗೊತ್ತು ಮುಡಿಪುಡು ಗೋಪಾಲಕೃಷ್ಣ ದೇವಸ್ಥಾನ ಉಂಡು ಐತೆ ಎದುರು ಹಾಲ್ ಉಂಡು ಎಂಕ್ಲಿಗೆ ಟಿಕೆಟ್ ಕೊಡ್ದಿತ್ತೀರ ಎಂಗ್ಲಿಗೆ ಬತ್ತೂತ ಡ್ರಾಮಾ ಅಂದು ಇನ್ನು ಬಸ್ ಕಂಡಕ್ಟರ್ ಮುದುಕನ ಮದುವೆ ಅದು ಪೋಡೆ ಹೆಚ್ಚಿನ ಅಂಶ ತೂತು ಅವು ಡ್ರಾಮಾ ತೂದಿತ್ತ ಒಕ್ಕ ಅಪಗದಾದ ಗೊತ್ತು ನಿಂಗೆ ಊರುಡು ಪುರ ನಿಕ್ಕೆಲ್ಲ ಇದು ದುಮ್ಮನಾನಿ ಡ್ರಾಮಾ ಯಾವುದು ಪುಣದೆ ಮನದ ನಿಂಗೆ ಮುಡಿಪು ಮೀನಿ ಬತ್ತಾರಡ ಎಂಗ್ಳೊಂದು ಪ್ರಪಾನ ಅಂತೀರು ಯಾರು ಬತ್ತಿತ್ತೀರು ಕೊಡೆ ಒಂದು ಕಟಿಂಗ್ ಶಾಪ್ ಬತ್ತಿತ್ತೇರು ರಾಘೇಂದ್ರ ಬತ್ತಿತ್ತೇರು ಅವು ಟಾಕ್ ಇತ್ತಂಡು ಅವಳು ಅಂದು ಒಂಜಿ ಅಂಚಿನ ಬರೋ ಒಂಜಿ ಕ್ರೇಜ್ ಇತ್ತು ನಾ ಟೈಮುಡು ಆ ಮುಡಿಪುಡು ಕಲೆಕ್ಷನ್ ಇಂಚಿನ ಅಪ್ಪ ಅಪೂರತೆ ಎಲ್ಲರ ಪೂರ ಫೋಟೋಸ್ ಪೂರ ಉಂಡು ಜನಕ್ಕಲು ಪಿದಾಡಿದ ಗಾಡಿ ಉಂಟು ಸ್ಟ್ಯಾಂಡಿಗೆ ಆ ಮುಡಿಪು ಗೋಪಾಲಕೃಷ್ಣ ಹಾಲ್ ಹೊಡೆದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಕ್ಯೂ ಮಧ್ಯಾಹ್ನದ ಶೋಪಾಗ ಮಧ್ಯಾಹ್ನ ಎಲ್ಲ ಬೈಯಾಗಲಿ
ಮಧ್ಯಾಹ್ನ 3:30 ಬೈಯಾಗ 6:30 ಶೋ ಫಸ್ಟ್ ಡ್ರಾಮಾ ಇರ್ನ ಏರ್ನ ಇರ್ನ ಏನ ಹೊರ ನೋಡಿ ಹೆಣ್ಣು ಕೊಡು ಬಂಡು ಏರ್ನೆಟ್ ನಿಗಲ್ನೆಟೆ ಹಾ? ನಿಗಲ್ನ ಕಂಪೆಂಡೆ ಐಟು ಓ ಪಾತ್ರ ಮಂತೀನಿ ಆಯ್ತು ಏತನೇ ವರ್ಷಡು ಓ ಪಾತ್ರ ಅವು ಏನು ಪಂಡತ 10ನೇ ಕ್ಲಾಸ್ ಬಿಡುದು ನಾನು ಬರ್ತೇನೆ ಪೂನಾಡ್ದು ಪಪ್ಪನೇ ಪುಣಿ ಒಡ್ಚಿಂದು ಅವು ಭಾರಿ ಟಾಪ್ದ ನಾಟಕ ಪಗ ಆಯ್ತು ಒಂಜಿ ಗಿರಿಯಿಂದ ಒಂಜಿ ಪಾರ್ಟ್ ಉಂಡವು ಆಪ್ ಮೆಂಟಲ್ ಅರ್ಧಂಬರ್ಧ ಮರ್ಲಿ ಅವು ಮರ್ಲನ ಪತ್ರ ಏನೋ ಪಪ್ಪ ಮತ್ತೊಂದಿತ್ತೆ ಆ ಪಪ್ಪಡ ಕೇಳಿ ಹೆಂಗೆ ಕೂರ್ಲೆ ಪಪ್ಪ ಏನು ಪಾರ್ಟ್ ಅವು ಪಂಡವು ಮೇನು ಡ್ರಾಮಾದ ಪಾತ್ರ ಆ ಪಾತ್ರ ತುಯರನೇ ಜನ ರಶ್ ಆದ್ರು ಪಪ್ಪ ಹಿಜಿಜಿ ಅವು ಬರ್ತೀನಿ ಕೊರ್ಪಿಜಾನ್ ನಾಟಕ ಹಾಲಾಪು ಪಪ್ಪ ಕೊರ್ಲೆ ಪಪ್ಪ ಯಾ ಮಲ್ಪೆ ಪಪ್ಪ ಭಾರಿ ಇಷ್ಟ ಇಂಚಿನ ಮರ್ಲೆಕ್ಕ ಬಾತನ್ನು ಬರ್ಚಿಯಾ ಜನ ರಾಶಿ ಪುಂಡು ಒಕ್ಕಡೆ ಕೆರೊಡ್ಚಿ ಪಾತ್ರಕ್ಕೆ ನಾಟಕ ದೇವು ಮಲ್ಪ ಪಪ್ಪ ದೇವರ ನಟರು ದೇವರೇ ಎನ್ನ ಪಪ್ಪ ಅವರ ಜಪಾಡ ಹಂಚಿಗೆ ಇಂಕ ಪಾಠ ಮಾಡೋದು ಪಪ್ಪ ಮಗರಿದ್ರೆ ಸ್ಟೇಜ್ ಇರ್ತದೆ ಒಂಜಿ ಶೋಕು ಸ್ಟೇಜಿಗೆ ಬಂದಾಗ ಸ್ಟೇಜ್ ಪಲ ಇಪ್ಪುದು ಪಪ್ಪನ ಕಾರ್ಪ್ಯಾಕ್ಚರ್ ಫಸ್ಟ್ ಶೋಕು ಪಪ್ಪ ಕಲಕ್ಕದ ಅಪ್ಪಜಿ ಯಾನ್ ಪಪ್ಪ ಯಾನ್ ಮಲ್ಪ ಅವು ಇತ್ತು ಎನ್ನಂಗ್ಲ ಬೇಜಾರಾಪುಂಡು ಯಾನ್ ವ್ಯವರ್ಷ ಯಾನ್ ಮೂಲ ಪೂರ್ತಿ ನಿಕ್ಕಿಂದ ಪಾಠ ಮಲ್ಪ ಅಂತ ಯಾವ ಮಲ್ಪಪ್ಪ ಬುಡ್ಚಿ ಇರ್ಬೂರ್ನ ಬಾಲೆ ಬದುಕೆ ಬಂತೀನಿ ಅಂದು ಯಾನ ಕಾರಿಂಚ ಆತನ ಕೇಂದ್ರಿಜಿ ಅನ್ನು ಯಾನ್ ಮಲ್ಪ ಪಪ್ಪ ಪಾರ್ಟಿ ಪೋಲಿ ಜಪ್ಲೇದು ಪಿರಿಯಡ್ ರಾಶಿ ಉಂಡು ಜನ 2ನೇ ಶೋಕು ಒಂದು ಶೋ ಮುಗಿದಿಜಿ ಪಪ್ಪ ಬಿಡ್ತಾನೆ ಗೊತ್ತಾಗ್ತಾನೆ ಜನಕ್ಕೆ ಪಪ್ಪ ಎಂಚಾಡಲ್ಲ ಮಂತೇರು ಒಂದು ಶೋ ಮುಗಿದು ಯಾಮಲ್ಪೆ ನಿಶಕ್ಕೆ ಬೊಡ್ಚಿ ಪಪ್ಪ ಇದಾಗ ಆಪು ಇರು ಜಪ್ಲೆ ಪಪ್ಪ ಯಾಮಲ್ಪೆ ಮಾಡಿಲ್ಲ ರೈಕ್ ಏನ ಕಾರ್ ಬೋಲಿನ ಟೆನ್ಷನ್ ಇದೆ ಈಗ ವರ್ಷಕ್ಕೆ ಹಾಂ ಪಾಟ್ ಮಲ್ಪೆ ಮಲ್ಪ ಏನು ಒಟ್ಟೆ ನಾನು ಕೆರಿಯರೇ ಬೈದಿನಿ ಸೆಕೆಂಡ್ ಶೋ ಏನು ಬಂತೆ ಕ್ಲಿಕ್ ಕಾಂಡವು ಅಲ್ಲಿ ಪಡೆದು ಪಪ್ಪಾಗ ಧೈರ್ಯ ಬರ್ತದೆ ನಮಿತ್ತು ನಮಗೆ ಅನ್ನ ಮರ್ಯಾದೆ ಒರಿಪವೆ ಒಂದು ಫಸ್ಟ್ ಸ್ಟೇಜಿಗೆ ಒಂಜಿ ಎಂಟ್ರಿ ಏನು ಒಂಜಿ ಅನ್ನ ಕತೆ ಮಲ್ಲ ಮೇಜರ್ ಕ್ಯಾರೆಕ್ಟರ್ಗಳು ಪಡುಬಿದ್ದಿರತ್ತು ಬೆಳ್ಮಣ್ಣಡ ಏನ ಕತೆ ಕೈಡ್ದಕ್ಕೆ ಹೀರೆ ಪಾತ್ರ ಮಂತು ಅಂತಾರ ಹಿಡಿದು ಮೇನ್ ಪಾರ್ಟನ್ನು ಪೂರ ಪಪ್ಪ ಹೆಂಗೆ ಕೊರಿಯರು ಪಪ್ಪ ಮ್ಯಾನೇಜ್ಮೆಂಟ್ ಪಿರಿಯಡ್ ಪರ್ಮಿಷನ್ ಲೈಸೆನ್ಸ್ ಅಂಚೆ ಪೂರ ತಿರುಗಾರ ಶುರು ಮಂತೇವೆ ಅಂಚೆ ಹಿಡಿದ್ಬೇಕ ಒಂಜಿ ಆರ್ನ ಮೇನ್ ಪಾರ್ಟ್ ತಿಕ್ಕೊಂಡು ಮುಡಿಪುಗು ಬಣ್ಣಾಗ ಕೆಲವುದ ಪಾತ್ರಗಳು ಹೆಂಗೆ ತಿಕ್ಕೊಂಡವು ಅವಾಗ ಪಪ್ಪ ರೆಸ್ಟ್ ಹಿಡಿತಾರೆ ಜಾಸ್ತಿ ಪಿರಿಯಡ್ ಹಿಡಿತಾರೆ ಕೌಂಟ್ರು ಅಂಚ ಇರಿಗೆ ಭಾರಿ ಇಷ್ಟ ಆಯ್ನ ಪಾತ್ರ ಮಸ್ತ್ ಇಷ್ಟ ಆಯ್ನ ಪಾತ್ರ ನಾಟಕಗಳು ಅವೇ ಬಂಡೈತೆ ಗಿರಿನ ಪಾತ್ರ ಅವೇ ಪಾತ್ರ ಫಸ್ಟ್ ಮಂತ್ರ ಹೊರ ನೋಡಿ ಹೆಣ್ಣು ಕೊಡು ನಾಟಕ ಅವೇ ಪಾತ್ರ ಇಷ್ಟ ಏನವು ಅವೇ ಪಾತ್ರ ಇಷ್ಟದ ಪಾತ್ರ ಅಲ್ಲ ನಿಂಗಳ ಟಾಪ್ ಡ್ರಾಮು ಮುದುಕನ ಮದುವೆ ಎಷ್ಟು ಶೋ ಆತಿನ ಅವು ಶೋ ಒಲ್ಪ ಬರಲಿಗೆ ಮತ್ತೆ ಟೋಟಲ್ ಓವರಾಲ್ ನಮ್ಮ ಸಂಸ್ಥೆ ಹಿಡಿದು ಒಂದು 5,000 ಶೋ ಆದಿಪ್ಪು 5,000 ಶೋ ಒಪ್ಪ ಕಂಪನಿ ಸ್ಟಾರ್ಟ್ ಮಂತನ ಪಗಾಡ್ದು ಜಮಾಡೋದು ಮಂತೊಂದು ಬರ್ತನ ಒಂದು 5,000 ಶೋ ಆದಿಪ್ಪು ನಿಖಲ್ ಬೇತೆ ಸ್ಕ್ರಿಪ್ಟ್ ದೆತ್ತೊಂದು ಈಗ ಐತೆ ಕವಿಕಲು ಪೂರ ಉಳ್ಳೇರು ಘಟ್ಟದಂಚಿ ಐದು ದಾಖಲೆ ದೆತ್ತೊಂದೊಂದು ಘಟ್ಟದ ಬಡಿತೆ ಎಂಕಲ ಒಂಜಿ ಕಂಪನಿ ಎತ್ತ ಒಂಜಿ 10-15 ಕಂಪನಿಲಿಲ್ಲ ಪೂರಾ ಕಂಪನಿ ದಕ್ಕೂ ನಾನು ನಾಟಕಕ್ಕೆ ಹೋಗುವ ಆಯ್ತಾ ರೈಟರ್ಗೆ ದಲ್ಲ ಕೊರ್ರೆ ಉಂಡ ರೈಟರ್ಗೆ ಕಾಣಿಕೆ ಪಟ್ಟದವರ ಫಸ್ಟಿಗೆ ಕೊರಿಯರೆ ಇತ್ತ ಎಂಕಲು ಒಂಜಿ ಬ್ಯಾನರ್ ಫೆಂಟ್ ಮಲ್ಪಣ ಕಾರಣ ಪುದಾರ ಪಾಡುವ ಬೇರೆ ಬರೇನಂಚಿನ ಈ ಡ್ರಾಮಾ ಅಂತ ಅದು ಒಂಜಿ ಗೌರವ ಇತ್ತೆ ಕೊರಿಯರ್ ಮೋಸ್ಟ್ ಆಫ್ ಒಕ್ಕಲ್ಲ ಫ್ಯಾಮಿಲಿ ಏರ್ಲ ಇಜ್ಜೇರು ಬರೇನರ್ಲ ಇಜ್ಜೇರು ಫ್ಯಾಮಿಲಿಲ್ಲ ಇಜ್ಜೇರು ಅಣ್ಣಕಲ್ಲ ನಾಟಕ ಜೀವಂತವಾದ ಉಂಡಿತ್ತೆ ಮುದುಕನ ಮದುವೆ ಬಸ್ ಕಂಡಕ್ಟರ್ ಇತ್ತೆಲ್ಲ ಶೋ ಅವನುಂಡ ಇತ್ತಲ್ಲ ಅವನು ಅವರನ್ನೆಲ್ಲ ಪ್ರೋಡಾಂಡ್ ಶೋ ಈ ರೀತಿ ಒಪ್ಪನ ಕಂಪನಿ ದುವೆ ಡ್ರಾಮಲ್ ಉಂಡ ದುವೆ ಡ್ರಾಮಾ ಪಂಡ ಒಪ್ಪ ಅವೇ ಕಂಪನಿ ಬೆಂದನೆ ದುಂಬು ಜಮಾನೋಡು ಯಾರು ಬೆಂದದ ಬುಕ್ಕ ಬರ್ತದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಸ್ಟಾರ್ಟ್ ಮಾಡ್ತೇನೆ ಆರು ಗೊಬ್ಬುದನಿ ಅವ್ರು ಗೊಬ್ಬುದನೆ ಡ್ರಾಮೋನೆ ಇತ್ತೆ ಮೂಲ ಗೊಬ್ಬುದನಿ ದಕ್ಷಿಣ ಕನ್ನಡ ಹುಡ್ಕೋದು ಇತ್ತೆ ನಾರ್ತ್ಗೆ ಬಂಡಲ್ಲ ಅವೇ ಡ್ರಾಮಲ್ಲಿ ನಡತೊಂದು ಇತ್ತೆ ಅವೇ ಪಾತ್ರ ಬಂತೊಂದುಲ್ಲ ರೈರು ದುಂಬು ಮಲ್ತನ ಪಾತ್ರ ಒಂದು ಸೇಮ್ ಆ ಕ್ಯಾರೆಕ್ಟರ್ ಪ್ಲೇ ಮಂತೊಂದುಲ್ಲ ಅವೇ ಕ್ಯಾರೆಕ್ಟರ್ ಕಂಡಕ್ಟರ್ ಬಸ್ ಕಂಡಕ್ಟರ್ ಮಲ್ಪೆ ಮುದುಕನ ಮದುವೆ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪೆ ಲಚ್ಚಿಂದು ಅವೇ ಪಂಡತೆ ಕಡೆ ಜೂನಿಯರ್ ಉಪೇಂದ್ರ ಪಂಡದೆ ನಾನು ಇಂಟ್ರೊಡ್ಯೂಸ್ ಮಲ್ಪೇರು ವಿಗ್ ಬಾಡುವೆನು ಓಡಲ್ಲ ಸೈಡ್ ಪಾರ್ಟಿ ಇದ್ರೆ ಕೊರ್ಲೇಣ ಮೇನ್ ಪಾರ್ಟಿ ಇಜ್ಜಿರು ಪೊರ್ಲು ತೋಜುವರು ಮಲ್ಪಲೆ ಪಾರ್ಟಿ ಪೊರ್ಲು ತೋಜುನು ಓಕೆ ಇದು ಆಯ್ನ ಹಿಡಿದು ಬುಕ್ಕ ನೆಕ್ಸ್ಟಿಗೆ ಯಾನೆಂದು ಬರೋಡತ್ತ ಯಾನೆಂದು ಪಂಡಲೇ ಇರಲ್ಲ ನಮ್ಮ ಜರತ್ತ ಒಂದೊಂದು ಕಲಾವಿದನ ಖುಷಿಯ ದುಃಖ ನಂದು ಗೊತ್ತಾಗ್ಲಿ ಅವು ಹಿರಿಯಾಗ ದಾಯ ಹಿರಿಯಾಗ ಇದು ಸ್ಟೇಜ್ ಇಟ್ಟು ಕರೆಕ್ಟಾಗಿ ಆ್ಯಕ್ಟ್ ಮಲ್ಪಲೆ ಯಾವ ಆಡಿಯನ್ಸ್ ಹೆಂಚಿನ ಬಂದ್ಪೇರು ಬಿಡ್ಪೇರು ಎಗ್ಲೇ ಗೊತ್ತಾಪಣತ್ತ ಬಟ್ ಎಡ್ಡೆ ಕ್ಲಿಕ್ ಕಾಣು ಉಪೇಂದ್ರನ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಡೈಲಾಗ್ ಬನ್ನೋಲ್ಲ
ಉಪೇಂದ್ರ ನಂಜು ಡೈಲಾಗ್ ಅವೆ ನಮ್ಮ ನಾಟಕ ಕಡೆ ಮಂತೊಂದಿತ್ತ ರಕ್ತ ಕಣ್ಣೀರುದ ಹ್ಞೂ ಅವು ಮುಲ್ ಕುಟ್ಲಡೆ ಕುಲ್ಲಾಯಿನಿ ಹ್ಞೂ 10-15 ವರ್ಷದ ಕುಟ್ಲಾಡೆ ಕುಲ್ಲಾಯಿನಿ ರಕ್ತ ಕಣ್ಣೀರು ಪಿಕ್ಚರ್ ಏರ್ ಬರೀತೀನಿ ಬರೀದಿನ ಪಿಕ್ಚರ್ ರಕ್ತ ಕಣ್ಣೀರು ಪಿಕ್ಚರ್ ಆಗ್ತದೆ ಐನೇ ಡ್ರಾಮಾ ಮಾಡ್ತೀನಿ ಅವೇನೇ ಸ್ಕ್ರಿಪ್ಟ್ ಬರೆದು ನಾಟಕದ ರೂಪಕ್ಕೆ ಕಾಣುತ್ತದೆ. ಓ ಅಂದ ಹಾಂ ನಾಟಕದ ರೂಪ ಕಾಣುತ್ತದೆ ಸೆಟ್ಟಿಂಗ್ ಪಾಡ್ದು ಅವೇನೇ ಶೋ ಬಂತೇನೆ ನಾಟಕದ ಲೆಕ್ಕದ ಹ್ಞೂ ಸ್ಕ್ರೀನ್ ಹೆಡ್ ಬಿಗ್ ಸ್ಕ್ರೀನ್ ಹೆಡ್ ಅಂಚೆ ಇಪ್ಪುಂಡು ಪಿಕ್ಚರ್ಡು ಹ್ಞೂ ನಾಟಕಡು ಪರದೆ ರೋಡು ಕಾಡು ತೋಡು ಹ್ಞೂ ಅಂಚ ಅಂದು ಕಾಡಿತ್ತಿಂದಲ್ಲ ನಮ್ಮನೆ ಹೋಯ್ಕೊಂಡು ಇಲ್ಲದ ಸೀನ್ ಸೆಟ್ಟಿಂಗ್ ಹ್ಞೂ ಅಂಚ ಒಂದು ಡೈಲಾಗ್ ಪನಲ್ಲ ಐತೆ ಉಪೇಂದ್ರನ ಹ್ಞೂ ರಕ್ತ ಕಣ್ಣೀರುದ ಶಿಲೆಯಿಲ್ಲದ ಕಲೆಯಿಲ್ಲ ಕಾಂತ ಕಲೆಯಿಲ್ಲದ ಶಿಲೆಯಿಲ್ಲ ಶಿಲೆಗೆ ಬೆಲೆ ಕಟ್ಟುವ ತಲೆಗಳಿರುವ ತನಕ ಶಿಲೆಯಲ್ಲೇ ಕಾಣುವುದು ಕಲೆಯಲ್ಲಿ ಕೊಳ ಕಾಣುವುದು ಕಾಂತ ಮೋಹದ ಮಲೆಯಲ್ಲಿ ಮುಳುಗಿರುವ ನನಗೆ ನಿನ್ನ ರೂಪದ ಬಲೆಯಲ್ಲೊಂದು ನೆಲೆಕೊಟ್ಟರೆ ನೀ ಅಬಲೆಯಲ್ಲ ಕಾಂತ ಅಬಲೆಯಲ್ಲ ಐ ಲೈಕ್ ಇಟ್ ಅವ್ರು ನಾಟಕ ಪುಣ್ಣಾಗ ಒಂದು ಫುಲ್ಲು ಜೋಶಿಡು ಒಂದೊಂದು ಕ್ಯಾಮರಾದ ಎದುರು ನೀರಿಂದ ಅಂತಾರೆ ನರ್ವಸ್ ಆಗ್ಬಿಡೋದು. ಜಿ ಜಿ ಇದು ಬೇತೆ ಬೇತೆ ಮಿಮಿಕ್ರಿಲಿ ಮನ್ ಬರುತ್ತೆ ಮಿಮಿಕ್ರಿ ಅಜ್ಜಿ ಒಂದು ಮರಳು ಮಿಮಿಕ್ರಿ ಬಾತ್ರೂಮ್ ಮಿಮಿಕ್ರಿ ಬಂದ್ಬಿರುತ್ತೆ ಎಲ್ಲಿ ನಾಟಕದ ನಡೋಟು ಬರ್ತಾನೆ ಹ್ಞೂ ಅವು ಸಡನ್ ಆದ ಸೀನ್ ಮಲ್ಪುಣಾಗ ಬರ್ತನೆ ಮಲ್ಪುಣಂಜಿ ಅವರ ಒಂಜಿ ಸೀನ್ಗೆ ಅವರ ಎಂಟ್ರಿ ಹ್ಯಾಂಡ್ ಕೊಡ್ಲವರ ಜನಕ್ಕಲೇನು ಲಕ್ಕವನ ಹ್ಯಾಂಡ್ ಒಂಜಿ ಖುಷಿ ಹ್ಞೂ ಮತ್ತು ಗುಡ್ಲೆ ಶಂಕರನಾಗನ ಮಂತೋದಿತ್ತೆ ಹ್ಞೂ ಮಲ್ಪುಣ ಹಾಂ ಅವು ಇಲ್ಲಿ ಓಪನ್ ದಾದಲ್ಲ ಮನ್ಕೊಲಿರಿ ಅವು ಒಡಲ್ ಒಂಜಿ ನಾಟಕ ಹೋಗಿ ಎಂಟ್ರೆನ್ಸ್ ಆದಾಗ ಮ್ಯೂಸಿಕ್ ಪಾಡುವೇರು ಹ್ಞೂ ಬತ್ತೆ ಆ ಮ್ಯೂಸಿಕ್ ಕಾಣಾಗ ಒಂಜಿ ಆ ಮ್ಯೂಸಿಕ್ ದೊಟ್ಟಿಗೆ ಇಂಚೆ ಆಕ್ಷನ್ ಕೊನ್ನಾಗ ಒಂಜಿ ಜನಕಲ್ಲಿ ಗೊತ್ತಾಗ್ಬೋದು ಓ ಶಂಕರ್ ನಾಗನೇ ಮಲ್ಪ ಅಂತ. ಓ ಮಂಜೂರಯ್ಯವರ ನಿಮ್ಮನ್ನು ನೋಡ್ತಾ ಹೋದ್ರೆ ತುಂಬ ಖುಷಿ ಆಗ್ತದ. ಇವತ್ತಿನ ದಿನ ಇವು ಪ್ಯೂರ್ ಮಸ್ತಿ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆಸಿದ್ರ ಇದೇ ರೀತಿ ಕರೆಸ್ತೀರಂತ ಮೊದಲ ಗೊತ್ತಾಗಿರ್ತಂದ್ರೆ ನಾನು ವಿಗ್ ಹಾಕ್ಕೊಂಡು ಅದೇ ಗೆಟಪ್ಪಲ್ಲ ಬರ್ತಾ ಇದ್ರೆ ಥ್ಯಾಂಕ್ ಯು ಅಟೆನ್ಷನ್ ನನ್ನ ನಾಟಕ ಅಂಚೆ ಬರ್ಬಿಡು ಜನಕ್ಕೆ ಹೇಳ್ತಾ ಒಳ್ಳೆ ಇಷ್ಟೊಂದು ಪ್ರೀತಿ ಕೊಡ್ತೀರ ಅಂತ ಹೇಳಿದರೆ ಇಷ್ಟು ಬೇಗ ನಾನು ಮೇಲೆ ಹೋಗ್ತಾ ಇರಲಿಲ್ಲ. ನಿಮ್ಮಗಳ ಆಶೀರ್ವಾದ ಇದ್ದರೆ ಸದಾ ನಿಮ್ಮ ಹತ್ರ ಬರ್ತಾ ಇರ್ತೇನೆ, ನಿಮ್ಮನ್ನು ರಂಜಿಸ್ತಾ ಇರ್ತೇನೆ. ಓಕೆ ಟೇಕ್ ಕೇರ್ ಬಾಯ್ ಅಂಚ ಅಲ್ಪ ಜನಕ್ಕೆ ಖುಷಿ ಆಗ್ಬಿಡಕ್ಕೆ ನೀನು ಪುಗಾರ್ಲೆಕ್ಕಲ್ಲ ಅಂಡು ಒಂದು 8 ಕ್ಲಾಪ್ಸ್ ಬರುವುದು ಅಂದು ಬುಕ್ ಅಂಕಲ ನಾಟಕದ ಡೈಲಾಗ್ ಸಂಭಾಷಣೆಲ್ಲ ಶುರು ಆಗ್ಬೋದು ಅಂಚ ಅಂಚೆ ಪರ ಸಂಗತಿ ಇರು ಪಪ್ಪನ ಕಂಪೆಂಡ್ ಪುನಾಗ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಮಲ್ತೊಂತಾರ ಹೆಚ್ಚಿನ ಟೈಯ ಟುಯ್ಯ ಬಟ್ ಅಂದ್ ಮ್ಯೂಸಿಕ್ ಪಾಡ್ದು ಬೊಕ್ಕ ಸ್ಟೇಜಿಗೆ ಹೋದು ಬೊಕ್ಕ ಅಂಚ ಏನು ಬಣ್ಣಿಯರಿಗೂ ಯಾನ್ ಕೇಂದೆ ಅವಡ್ತವೆ ಪಪ್ಪ 25 ವರ್ಷ ಮುಟ್ಟ ಪಪ್ಪ ನಡ್ಪುಡಾಯರು ಆಕಲೆ ಬನ್ನೊಂದಿತ್ತಿರತ್ತ ಬೊಡ್ಚಿ ಬಣ್ಣದ ಬದುಕದ ಕಷ್ಟ ಸ್ವಲ್ಪ ಎಂಕಲೆಗೆ ಪಾಡು ನಿಕಲೆಗೆ ಬೊಡ್ಚಿ ಅವನಿಗೆ ದಾದ ಕಷ್ಟ ಪಪ್ಪ ನೀರು ನಡ್ಪಡಾದ್ರೆ ಎಂಕಲೆಗೆ ನಡ್ಪಡಾರ ಆಪುಜಾನ್ 25 ವರ್ಷನಾಗಾರ ಕುಲ್ಲಿಯರು ತಕ್ಕಿರು ಜನ್ರೇಷನ್ ಚೇಂಜ್ ಆಗೋದು ಅಪ್ಪಗೆ ಎಂಕಲ್ಲ ಕೀಪ್ಯಾಡ್ ಫೋನ್ ಇತ್ತು ಆ ಟೈಮ್ ಬಿಡು ಸಾಧಾರಣ ಯಾನ್ ಎಂಟ್ರಿ ಆಪ್ನ ಟೈಮ್ ಬಿಡು ಪಪ್ಪನ ಎಂಟ್ರಿ ಜಮಾನ ಫೋನ್ ಹೆಜ್ಜಾಡು ಒಂದು ಫೋನು ಯಾನ್ ಎಂಟ್ರಿ ಆಣಾಗ ಒಂದು ಎಲ್ಲಿ ಒಂದು ಕೀಪ್ಯಾಡ್ ಫೋನ್ ಬರ್ತದೆ ರಿಲಯನ್ಸ್ ಫೋನ್ ಆ ರಿಲಯನ್ಸ್ ಡೇ ಅಂದೆತ್ತದ ಮಾತ್ರೆಗೆಲ್ಲ ಪೂರ ಟಿ ವಿ ತೋಜವನದೇ ಟಿವಿದ ಫೋನು ಅವಿಡ್ದಕ್ಕೆ ಐಫೋನ್ ಪೂರ ಬರ್ತದೆ 25 ವರ್ಷನಾಗ ಪಪ್ಪ ಕುಲ್ಲಿಯದು ದುಃಖ ಏನು ಸುರುಮಂತೆ ಆ ವೈಭವ ಬರ್ತಿಜಿ ಕಲಾವಿದರೆಲ್ಲ ಕೈಕೋರಿಯರು ಪರದೆ ವಿಪಣೆಲ್ಲ ಪೂರ ಬಿಸಿ ಮ್ಯೂಸಿಕ್ದ ಎಲ್ಲ ಕೈಕೋರಿ ಅಷ್ಟಿಗೆ ಏನೇ ಮ್ಯೂಸಿಕ್ ಬರ್ಸವಳು ಅಪ್ಪಗೆ ಪಪ್ಪ ಇಂಚ ಬೆಡ್ ರೆಸ್ಟ್ ಉಳ್ಳೇರು ಏನು ಒಂಜಿ ಕೆಲವೊಂಜಿ ಕತೆಕ್ಕಲು ಆತನ ಉಂಟು ನಮ್ಮ ಜೀವನದೊಂದು ಆತನವಿ ಏನಂಚ ಮ್ಯೂಸಿಕ್ ಬರ್ಸೋದು ಪೋಪುಣು ವಿಲನ್ ಸ್ಟೇಜ್ ವಿಲನ್ಲ ಯಾನಿ ಲೈಟ್ ಆನ್ ಮಾಡ್ಪಳೆ ಯಾನಿ ಒಳ್ಳೆ ಬತ್ತ ಪರದೆ ವಿಪಣೆಲ್ಲ ಯಾನಿ ಅಂಚ ಯಾನ್ ಒಂಜಿ ಸೀನ್ಗೆ ಬೋಯರೋಣು ಅವು ಎಂಕಲ್ ಒಂಜಿ ಪೂರ ಆರ್ಗನ್ ಎಂಕಲ್ ಒಂಜಿ ಪಪ್ಪನ ಒಂಜಿ ಮಲ್ಲ ಒಂಜಿ 35,000 ಆರ್ಗನ್ ಇತ್ತದು ಅವೇನು ಅಡೌದೀತು 1,500 ರೂಪಾಯಿ ಎಲ್ಲಿ ಟೈಮ್ ಟು ಆರ್ನಕ್ಕೆ ಆರ್ಗನ್ ಕತ್ತೊಂದು ಸೆಕೆಂಡ್ ಹ್ಯಾಂಡ್ ಪಂಡ ಆರ್ಗನ್ ಇಜ್ಜಿಂದ ನಡಪೊಡತ್ತ ಆರ್ಗನ್ ಅಡೌದಿಂದನೇ ಕಾಸು ತಿಕ್ಕೊಂಡು ನೆಕ್ಸ್ಟ್ ಕ್ಯಾಂಪ್ ನಡ್ಪಡೋದ ಕಾಸಿಜ್ಜಿ ಮಲ್ಲ ಆರ್ಗನ್ ಅಡೌದಿದ್ದು ಒಂಜಿ ಎಲ್ಲಿ ಆರ್ಗನ್ ಕಾಣಿದ್ದೀನಿ ಅವೇನೆಂಕಲ್ ಕಾಂಡ ಲೆಕ್ಕದ ಇಂಚೆ 20 ಪ್ರಾಕ್ಟೀಸ್ ಮಂತದ್ದು ಒಂಜಿ ಬೀಟ್ಸ್ ಪಾಡು ಬೀಟ್ಸ್ ಅಡಿ ಎಂಗಲ್ ಪದ ಬಂತೆ ಒಂದು ಬರ್ಪುಜಿ ಸೀಕ್ವೆನ್ಸ್ ಬರ್ಪುಜಿ ಐತೆ ಮಿತ್ತೆ ದೇವಾ ಶ್ರೀ ನಂದಿಕೇಶ್ವರ ಪದ ಅನ್ಕೊಂಡು ಪಾರ್ಸವಳು ಉಲ್ಲೇ ಬೊಬ್ಬಂಡು ಲೈಟಿಂಗ್ ಹೋಗ್ಕೊಂಡು ಸ್ಟೇಜ್ ಇಟ್ಕೊಂಡ ವಿಲನ್ ಅಂಚೆ ಒಂಜಿ ದಿನ ಎನ್ನ ಅಕ್ಕಡ ಬಂಡೆ ಏನು ಪೋದು ಬರ್ಪನ ಮುಟ್ಟ ಮ್ಯೂಸಿಕ್ದು ಕುಲ್ಲೋಡು ಏ ಬೊಚ್ಚಿ ಈ ಕುಲ್ಲೋಡು ಪನ್ಪೆ ಅಂದ ಎನ್ನ ಎಂಟ್ರೆನ್ಸ್ಗೆ ಒಂದು ವಿಲನ್ ಮೂಜಿ ಬಟ್ಟುಂಡು ಎನ್ನ ಎಂಟ್ರೆನ್ಸ್ಗೆ ಒಂದು ಎನ್ನ ಫೀಡ್ ಮಾಡ್ತೈತೆ ಇನ್ನೇನು ಒತ್ತೊಡಿ
ಬುಕ್ಕ ನಡುಟು ಓ ಬರ್ಪಡ ಮ್ಯೂಸಿಕ್ ಉಂಡು ಅವು ಒಂದು ಒತ್ತೋಡು ಬುಕ್ಕ ಏನಿಂಚ ಪಿಸ್ತೂಲ್ ಶೂಟ್ ಮಲ್ಪೆ ಅಪ್ಪಗ ಒಂದು ಒತ್ತೋಡು ಇಂದು ಮುಜ್ಜನ ಶೂಟ್ ಮಲ್ಪುಂಡು ಒಂದು ಆಯನ ಕೇಳಿನ ಕಥೆಗಳು ಒಂದು ನಮ್ಮಟ್ಟು ನಡತದ ಕತೆ ಯಾನ್ ಎಂಟ್ರೆನ್ಸ್ ಪಂಡ ಯಾನ್ ಮ್ಯೂಸಿಕ್ ಸ್ವರ ಮಂತದ್ದು ಲೈಟ್ ಅಪ್ ಮಾಡಿದ್ ಬತ್ತೆ ಸ್ಟೇಜಿಗೆ ಅಕ್ಕ ರಪ್ಪ ರೆಡ್ ಲೈಟ್ ಪಾಡೋಡು ಒಂದು ವಿಲನ್ ಮ್ಯೂಸಿಕ್ ಪಾಡಿ ಅಲ್ಲ ಇಂಚ ತಿರುಗಿ ಡೈಲಾಗ್ ಪಾಡಿಯೇ ಡೈಲಾಗ್ ಪಾಡ್ದು ಅಲ್ಲಿಗೆ ಸಿಗ್ನಲ್ ಬಂದಿಪ್ಪೆ ಇಂಚ ಇಂಚ ಬುಕ್ಕ ಇಂಚ ಅಣ್ಣಗ ಪಿಸ್ತೂಲ್ ಮಲ್ಪುಡು ಸಿಗರೇಟ್ ಬತ್ತಾಯ ಇಂಚ ಬಂಡೆ ಓ ತಿರ್ಗೆ ಬುಕ್ಕ ಡೈಲಾಗ್ ಬಂಡೆ ನಮ್ಮ ದೇಶವನ್ನು ಹಾಳು ಮಾಡುವ ನಿಮ್ಮಂಥ ಖತರ್ನಾಕ್ ವ್ಯಕ್ತಿಗಳು ಬದುಕಲೇಬಾರ್ದು ಇಂಚದೆತ್ತೆ ಅಲ್ಲಿ ಒತ್ತಿ ಅಲ್ಲ ಬತ್ತು ಜೋ ಪೀರ ಇಂಚವಂತೆ ಇಂಚ ಬಂದಿಲ್ಲ ಅಲ್ಲ ಆದರೂ ನಿಮ್ಮಂಥ ನಾಲಾಯಕ ನನ್ನ ಮಕ್ಕಳು ದೇಶಕ್ಕೆ ವಿರೋಧಿಗಳು ಬದುಕಲೇಬಾರ್ದು ಇಂಚದಿರ್ತೆ ಪಿರಲ್ಲ ಒತ್ತೊಂದಲ್ಲ ಅಷ್ಟಕ್ಕಾತನು ಬಟನ್ ಟೈಮ್ ಬಂದಾಗ ನಿಮ್ಮನ್ನು ನೋಡ್ಕೊಳ್ತೀನಿ ಇಂಚದಿಯೇ ಒತ್ತಿ ಅಲ್ಲ ಟಡಾ ಹೆಂಚಿನ ದಪ್ಪ ಅವನು ಇಂಚವಂತೆ ಸೀದಾ ಇಂಚದ ಎಂಟು ಏಟಕ್ಕೆ ಬರೋಡು ಚಂದ ಜನಕಲ್ಲಿ ತೆಲಿಪೇರ ಹಾಕುವೇರ ಇಂಚಿನ ಮಲ್ಪೇರ ಗೊತ್ತು ಇನ್ನೊಂದ್ಸಲ ನೋಡ್ಕೊಳ್ತೇನೆ ಪಂಡತೆ ಇಂಚದೇರ ಬಣಗಾನೆ ಶೂಟ್ ಆಡವು ರಫಕ್ ಇಂಚದೇರ್ಗೆ ಕರ್ಮ ಅಂದ ನೆರಿ ಅಕ್ಕ ಅಲ್ಲಿ ಹುಲಾಯಿ ಕುಂದಿತ್ತ ಲಕ್ಕದ ಸೀದಾ ಪೋಪೆ ಮ್ಯೂಸಿಕ್ ಎಲ್ಲ ಬರ್ಸೌಜಿ ದಾಲ ಬಾತ ಹೇರಿಗೆ ನೆರ್ಪುಣ ಬರ್ಸಲ್ಲ ಜನ ಉಲ್ಲೇರು ಅಪ್ಪಾಗ 300 ಜನ 300 ಜನವನ್ನ 10 ರೂಪಾಯಿ ಟಿಕೆಟ್ 3000 ಕಲೆಕ್ಷನ್ ಇತ್ತದ ಒಂಜಿ 30,000 30,000 ಅಂತ ಪರವಾಗಿ 10 ರೂಪಾಯಿದ 300 ಜನ ಒಯ್ದರು ಆ ಜನ ನನ್ನ ಬೆಚ್ಚಾದ ಬಲ್ಲ ಲಕ್ಕದ ನಾಟಕ ಬಂದಂಡ ಎಲ್ಲೆಗೆ ಖರ್ಚಿಗೆ ಓಡತ್ತ ಪಪ್ಪಜಿ ಇದ್ದೀರಿ ಪೀರವಡು ಪಪ್ಪ ಪ್ಯಾರ್ಲೆಸ್ಗೆ ಹೋಗ್ತೇವೆ ಆರ್ನ ಬೇಡದೆ ಅಂಡೆ ಆಪುಜಿ ನಿಕ್ಲೆಗೆ ಬೊಡ್ಚಿ ಬಂದ ಮಲ್ಪಲೆ ಆಪುಜಿ ನಿಕ್ಲೆಗೆ ಪಪ್ಪ ನಿಂಚ ಕಟ್ಟದು ಮಾಡ್ತೀನಿ ಆರು ಉಂಡ ಕಲೆಕ್ಷನ್ ಡೌನ್ ಅಂಡ್ ಕಂಪನಿ ಪೂರ್ಣತ್ತ ಸಫರ್ ಆಯರ್ ಫುಲ್ಲು ಬೇಕಾರೇನು ಕಟ್ಟದ ಪಾಡ್ನು ಕಂಬವು ಮಂಚಾಡಿಂಚ ಕಟ್ಟದ ಪಾಡ್ದು ಪಪ್ಪಂಡೆ ಓಲು ನಾಟಕದ ಟೆಂಟದ ಪಿರವಡಿ ಅರೆಲ್ಲ ಅವಲೇ ಎತ್ತೀರಿ ಟೆಂಟ್ ಎತ್ತಿನಾರು ಅಂದು ಇಲ್ಲಡೆ ಬಿಡ್ದು ಹೋಯರ್ ಆಪುಜಿ ಅಮ್ಮ ಅಟ್ಟಿಲು ಮಲ್ಪುವರು ಅಕ್ಕಲ ಎಲ್ಲ ಸ್ಟೇಜ್ ಲೈಟಿಂಗ್ ಪೂರ ಮಲ್ಪುವ ಪಪ್ಪನ ಒರಿಯನ್ನು ಬಿಟ್ರೆ ಆಪುಜಿ ಏರ್ಲೈಜ್ ತಗೊಂಡ್ರೆ ಸ್ಟೇಜಿದ ಪಿರವಡೆ ಕಟ್ಟದ ಪಾಡ್ನಾರು ಅಂಡ ಮಂಚಡಿ చెప్పుడు ಅವನು ಇಜಿನ ಲಕ್ಕದ ಬೊಬ್ಬೆಡೆ ಜತ್ನಲ್ಲಿ ಪಡಲು ಅವೇ ಆಪುಜಿ ನಿಕಲೆಗೆ ನಾಟಕ ಆಪುಜಿ ನಿಕಲು ಬಂದು ಒಪ್ಪಲು ನಿಕಲು ಬಟ್ ಆ ವೈಭವಡು ನಡ್ಪುಡಾಯಿನಾರು ಮೆರೆಯಿನಾರು ಅವು ಜೆತ್ತಿತ್ತನ ಲಕ್ಕಲೆ ಗೊತ್ತಾವತ್ತೆ ಸ್ಟೇಜಿದ ಎದುರು ದಾದ ಒಂದು ಮ್ಯೂಸಿಕ್ ಬೋರೋದಿಜ್ಜಿ ಲೈಟಿಂಗ್ ಬೋರೋದಿಜ್ಜಿ ಯಾನಕ್ಕ ಸ್ಟೇಜಿನ ನೆನ ಕುಡ್ಲಿ ಅಲ್ಲಿ ಲಕ್ಕದಲ್ಲಿ ಇಜ್ಜಿದ್ದು ಅಲ್ಲಿ ಬಾರಿ ಬೆಚ್ಚಪ್ಪಗ ಲಕ್ಕದ ಪೋಪೆ ತ್ಯಾಲ್ಪಗೆ ಗೆಸ್ಟ್ ಆರ್ಟಿಸ್ಟ್ ಅಪ್ಪಗ ಅಲ್ಲ ಸೀರಿಯಲ್ ಪೂರ ಮನ್ಸಿರ್ತಲ್ಲ ಅಪೂರ್ವಪ್ಪಗಲ್ಲಿ ಎಪ್ಪಡವಣ ಅಲ್ಲೇನು ಅಪ್ಪಾಗ ಏನೇ ಎಂಟ್ರಿ ಆಗ್ತಿದ್ದೆ ಸೀರಿಯಲ್ ನನ್ನ ಸೀರಿಯಲ್ ಆರ್ಟಿಸ್ಟಿಗೆ ನಾನು ಲಕ್ಕದ ಪೋಯಲ್ಲ ಮಲ್ಲರಾದಂಥವು ಅಂಚ ವಿಷಯ ಅಂಚ ಮ್ಯೂಸಿಕ್ ಬರ್ಸೋದಿತ್ತೆ ಟೈಯ ಟು ಎ ಮ್ಯೂಸಿಕ್ ಬಟ್ ಹೆಂಗೆ ಗೊತ್ತಿದ್ದೆ ನೀವು ಮ್ಯೂಸಿಕ್ ಭಾರಿ ಅವು ಪನ್ಪನಂಗೆ ಆಮೇಲೆ ಮ್ಯೂಸಿಕ್ಲ ಲೈಟಿಂಗ್ಲ ಅವರಿಗೆ ಒಕ್ಕ ಬತ್ತೆ ಆ್ಯಕ್ಟ್ ಮನ್ಪಲ್ಲ ಅವರಿಗೆ ಓಕೆ ಅವೇ ಅಪ್ಪ ಕೊಂಚ ಎಲ್ಲಿ ಡಬ್ಬಿ ಬರೋದಿತ್ತು ಎಫ್ ಎಮ್ದು ಐಟ್ ರಿಮೋಟ್ ಉಂಡಾಯ್ತು ಅವು ರಿಮೋಟ್ ಇಂಚ ಒತ್ತುಂಡಾಯ್ತು ಮ್ಯೂಸಿಕ್ ಕೆಲವುದು ಒಂದು ಇತ್ತನತ್ತೆ ಎಫ್ ಎಮ್ಡು ಪೆನ್ಡ್ರೈವ್ ಇದು ಪೆನ್ಡ್ರೈವ್ ಎಲ್ಲಿ ಮೆಮೊರಿ ಕಾರ್ಡ್ ಇದು ಐಟ್ ಮೂಲು ಬಟನ್ ಇಡು ಪಿಡಿಪುಡು ಒಂಜನೇ ಬಟನ್ ಒತ್ತುಂಡ ಅಲಾಪನೆ ಎರಡನೇ ಬಟನ್ ಒತ್ತುಂಡು ಒಂಜಿ ಉಪ ವಾವ್ ಮ್ಯೂಸಿಕ್ ಸ್ಟೇಜಿಗೆ ಬಿಡಾಗ ಅವೇ ಅಕ್ಕ ಬರಂದು ಇಪ್ಪಣಾಗ ಅವಲ ಆತನ ಇನ್ಸಿಡೆಂಟ್ ಏನೋ ಉದ್ದ ಕೈ ಪಾಡೋದಿದ್ದ ಕೈ ತಗೊಳ್ಳೇಡು ರಿಮೋಟ್ ಬರ್ತುಂಡು ಮತ್ತದು ಯಾರು ಎಂಚ ಒತ್ತುಂಡು ಏನೋ ಮಾಡ್ಕೊಂಡು ಅಲ್ಪ ಬಾಕ್ಸ್ ಸ್ವಲ್ಪ ಸ್ಟೇಜಿದ ಅಡಿಟ್ಟಿದ್ದಿಪ್ಪ ಅವು ಸ್ಟಕ್ ಅದು ಅವರ ಕಥೆನೇ ಬಂದಿದ್ದು ಸುಖ ತುಂಬ ಮ್ಯೂಸಿಕ್ದಾಗ ದಿಕ್ಕುಜೇರು ತಿಕ್ಕುಜೇರು ಕೈ ಕೊರೆದು ಪೋತೀರಿ ಕೈ ಕೊರೆದು ಪೋತೀರಿ ಪಂಡ ಮ್ಯೂಸಿಕ್ ತಕ್ಕಲಿ ಇತ್ತೇರು ಒಂಜಿ ಮ್ಯೂಸಿಕ್ ತಕ್ಕಲಿ ಇತ್ತೇರು ಒಂಜಿ ತಬಲಾ ಮಾಸ್ಟರ್ ಇತ್ತೇರು ತಬಲಾ ಮಾಸ್ಟರ್ ಒಂಜಿ ಶೋ ಬಿಟ್ಟು ಎರಡನೇ ಶೋ ಶುರು ಆಣಗ ಟೈಟ್ ಫುಲ್ ಟೈಟ್ ಆದಿಪ್ಪಿ ಎಂಕಲ್ ಒಂಜಿ ನಾಟಕ ಶುರು ಆಣಗ ಒಂಜಿ ಮ್ಯೂಸಿಕ್ ಬರುಂಡು ನಮೋ ವೆಂಕಟೇಶ ಗೊತ್ತಿಪ್ಪಿರಿ ಮುಡಿಪುಡು ಬಣ್ಣವು ಅವು ಸಿಗ್ನಲ್ ನಾಟಕ ಸ್ಟಾರ್ಟ್ ಆಯ್ಯಾರ ನಮೋ ವೆಂಕಟೇಶ ಅವು ಪಂಡ ನಾಟಕಕ್ಕೆ ಶುರು ಮಾಡುದು ಅಪ್ಪಾಗ ತಬಲ ಬೊಟ್ಟುನೇ ಬಾರಡ್ದು ಬಪ್ಪೆ ಮುಡಿಪು ಮಂಗಲ ಬಾರಡ್ದು ಚೆನ್ನಿಲ್ಲೊಂದು ಮುಗಿನಾಗೆ ಎತ್ತುವೆ ಎಂಕ್ಲೆಗೆ ಪೋಡಿಗೆ ನೆಕ್ಸ್ಟ್ಗೆ ಅವು ಪದ ಮುಗಿನ ಕೂಡಲೇ ಡಕ್ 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 ಇಂಟ್ರೊಡ್ಯೂಸಿಂಗ್ ಮ್ಯೂಸಿಕ್ ಉಂಟು ಒಂದು ವೆಂಕಟೇಶ ಬುರ್ದು ಮೀ ಬುರಂದಿದ್ದೆ ಅರಮನೆ ಇಂಚ ಮಂತ ಒಂದಲ್ಲಿ ನಮ್ಮ ವೆಂಕಟೇಶ ಪದ ಮುಗ್ಗಿನಾಗ ಆಡಿಯನ್ಸ್ ಬರಂದಿಲ್ಲ ಅವನ್ ಎಲ್ಲೆ ಪೀಸ್ ನೀರು ತೋದಿಪ್ಪಾರೆ ಇಂಚ ಉಂಡು ಒಂಜಿ ಇದೇ ಕುದ್ಯ
ಇದು ಕೆಟ್ಟು ನಾಣಿ ಹೌಸ್ಫುಲ್ ಮುಡಿಪುಡು ಅಂಚೆ ಮ್ಯೂಸಿಕ್ ತೇಡ ಬಂತೇನೆ ಐಟೆ ಒಂದು ಬೀಟ್ಸ್ ಪಾಡ್ಲ ಬೀಟ್ಸ್ ಪಾಡ್ದು ಆಯನ ಪತ್ತೊಂದು ಉಂತುದುಂಡು ಆಯ್ ಮ್ಯೂಸಿಕ್ದ ಇಂಚ ಕುಲ್ದಿತ್ತನ ತಬಲ ಬೊಟ್ಟನೆ ಇಂಚ ನಡುಡ್ದು ಆಡಿಯನ್ಸ್ ಬೈದಿ ಆಡಿಯನ್ಸ್ ಬರ್ತದೆ ಇಂಚ ಉಂತೊಂದೆ ನಾನು ಬುಡ್ತಿ ಬಾರ್ಸಾಯತ್ತ ಅಂತ ಜನಕಲು ಪೂರ ತೂಂದುಲ್ಲೆ ಹಾರ್ಮೋನಿಯದೇ ಪ್ಲ್ಯಾನ್ ಮಂತೆ ಬೀಟ್ಸ್ ಪಾಡೊಂದು ಮ್ಯಾನೇಜ್ ಮಂತೆ ಅವು ಆಯ್ನ ಕೂಡಲೇ ಲೈಟ್ಸ್ ಆಫ್ನ ಕೂಡಲೇ ಎಂಕಲ್ ಪೂರ ರೆಡಿ ಇಲ್ಲ ಅವರಿಯಾನ ಎಂಕಲ್ ಪತ್ತದ ಉಂತದ ಲೈಟ್ಸ್ ಆಫ್ ಆಡ್ ಪರದೆ ಹೋಯ್ತಾನೆ ನಿಮ್ಗೆ ಒತ್ತು ಇದಕ್ಕದ ಸೀಟ್ ಪಂಡ ಇಂಚ ಮಸೇಂದುಲ್ಲೆ ಜನಕಲಿಗೆ ಪೂರ ತೋಜುಲೆಕ್ಕ ನಾನು ಬುಡ್ದಿ ಬಾರ್ಸ ಆಯ್ತ ಏನ ಕಣ್ಣಲ್ಲಿ ಇಂಚೊಂಡು ಇಂಚ ತೂಪೈ ಏನ ಬುಡ್ ಭಾಷೆ ಜನಕಲಿಗಿಲ್ಲ ಜನಕಲ ನಮ್ಮ ನಾಟಕ ಹೆಚ್ಚು ಆಯಂತದ ಎಂಜಾಯ್ ಮಾಡ್ಬಿಡು ಜನ ಬೀತೆ ದಾದನ ಮಲ್ಪೆ ಮಾತ್ರ ಅಂಚೆ ಮ್ಯೂಸಿಕ್ ಮುಗಿನ ಕೂಡಲೇ ಲೈಟ್ಸ್ ಆಫ್ ಅಂತ ಪರದೆ ಮೆತ್ಬೋಪುದು ಪರದೆ ಈತು ಕುದ್ದಿಯಲ್ಲೇ ಇಂಚ ತೆತ್ತದು ಕೂಡ ಐತಲ್ದಲ್ಲಿ ಪುಡ್ ಬೋದು ಜೆತ್ತೊಂಡೆ ಅಂತ ಬೊಕ್ಕ ನಾಟಕ ಸ್ಟಾರ್ಟ್ ಆಯ್ತು ಅಂಚೆ ತಬಲದ ಕೈಗೋರಿ ನೆಕ್ಸ್ಟ್ ಮ್ಯೂಸಿಕ್ ತಯಾರಿ ಕೈಗೋರಿ ನಮ್ಮ ದಾದ ಅಂಪು ನಮ್ಮನ್ನೇ ಟೈಯ ಬರ್ಸವಡು ಅದಾದ ಬೊಕ್ಕ ಕಂಪನಿ ಬಂದಾಂಡು ನಡ್ಪುಡ ಯಾರೇ ಭಾರಿ ಕಷ್ಟ ಅದೇ ಆ ಪಪ್ಪನ ಗತ್ತು ಆ ಪಪ್ಪನ ವೈಭವ ಅವರಿಗೆ ಪೂರ ಇತ್ತೆ ಅನುಭವ ಒಂದುಂಡಿತ್ತೆ ಓಡ್ಚಪ್ಪ ನಾಟಕದ ಕಂಪನಿ ಇತ್ತೆ ಪೂರ ಬುಡ್ದಿತ್ತೆ ಕಲಾವಿದೆ ಅದು ಬೋದು ಬೆಂತು ರಗಲಿಚ್ ಐದು ಬೊಕ್ಕ ಟೀಮ್ ಉಂತಿ ಕೂಡಲೇ ಬೊಕ್ಕ ಬೇತೆ ದಾದ ಮಲ್ತಾರ ಟೀಮ್ ಉಂತುದು ಏನು ಅವೇ ಬಂಡೈತ ಪಪ್ಪನ ಲಾಸ್ಟ್ ಪ್ಯಾರ್ಲೆಸ್ ಈ ಮ್ಯೂಸಿಕ್ ಪಿಸ್ತೂಲ್ದ ಐದು ಕೊರ ಕರೆಂಟ್ ಶಾಕ್ ಹಾಕೊಂಡು ಏನು ಕಂಬದ ಮಿತ್ತು ಬರ್ತದೆ ವೈರಿಂಗ್ ಮಂತೊಂದಿಲ್ಲ ಕಂಬಗೆ ಅರ್ಥ ಆಗದು ಒಯ್ತದಕ್ಕಣೆ ನಾನು ಒಯ್ಕೋಸ್ಕರ ವೈರಿಂಗ್ ಸ್ಟೇಜಿದ ಕಂಬ ಪೂರ ಪಾಡ್ದು ಮಿತ್ತು ಬರ್ತದೆ ಏನೇ ಕಟ್ಟೊಂದಿಲ್ಲ ಏರಿ ಪುಣ್ಯ ಯಾನು ನಮ್ಮ ಅಕ್ಕ ಕೊಂಚ ಬೇಲದೆ ಪಪ್ಪಜ್ಜಿ ಇದೆ ಇಂಚ ಕಂಬ ಬರ್ತದೆ ವೈರಿಂಗ್ ಮಂತದಲ್ಲಿ ಮೈಂದಿದ ನೀರು ಕರಬಕ್ಕೆ ಪೂರ್ತು ಸ್ಪ್ರೆಡ್ ಆಗ್ತದೆ ಹಾಕೋದು ಒಯ್ತದಕ್ಕಣೆ ನಾನು ಬೂರಿಯ ಸ್ಟೇಜ್ ಕೊಂಚ ಒಂಜಿ ಕ್ಯಾಂಪ್ ಬಾರಿ ಕಷ್ಟ ನಡತ್ತೆ ಇವಕ್ಕೆ ಡೌಟ್ ಆಂಡು ಅಮ್ಮಡ ಬಂಡೆ ಪೂರ ಸಾಮಾನು ಪೂರ ಮಾರ್ನೆ ಸೌದಿಗೆ ಬಲ್ತದೆ ಅವ್ರು ಮತ್ತೆ ಕಷ್ಟ ಮಸ್ತ್ ಕೊಡಿಡಪ್ಪ ಅಂತ ನಾವೇ ರಂಗಭೂಮಿಯೇ ಬೊಡ್ಚಿಂದು ಅಂಡಲ ಬೋದು ಬೆನ್ಪೆ ಪಂಡ ಪಪ್ಪ ಬಂಡೇರು ಬೊಡ್ಚಿ ಕಂಪನಿಯಿಂದ ಅಂಡಲ ಯಾನ್ಕಲ್ ಮಲ್ಪ ಬಂಡದು ಸೋತಾತ ನನ್ನ ಮೋಣೆ ತೋಜ ರ್ಯಾಪುಜಿ ನನ್ನ ಓಲಾಡಲ್ಲ ಬೆಂದದ ಅಂಡಲ ರಿಕವರ್ ಹಾಕಂದು ಏಜೆಂಟ್ಗೆ ಒಂಜಿ ಕಾಸು ಕೊಡ್ತು ಕಮಿಷನ್ ಕೊಡ್ತು ಸೌದಿಗೆ ರಿಟರ್ನ್ ಡ್ರೈವಿಂಗ್ ಲೈಸೆನ್ಸ್ ಎಡ್ಡ ಸಂಬಳ ಅಂದಿತ್ತು ಅಲ್ಪ ಪೊದಿಪಿರ ಲಾಕ್ ಆಯ್ತು ಪಾಸ್ಪೋರ್ಟ್ ಪೂರ ಹೋಯ್ತೊಂದು ಟಾಯ್ಲೆಟ್ ದಿಕ್ಕಿದೆ ಅಲ್ಪ ಕುಂಟರ್ದಿದೆ ಅನ್ನೋದು ಬೆಲೆ ಗೊತ್ತಾಯ್ತು ಹೋಯ್ತು ಕೂಡಲೇ ಪಾಸ್ಪೋರ್ಟ್ ಹೋಯ್ತೊಂಡು ಈ ಡ್ರೈವಿಂಗ್ ಅಂತ ಪೋಯಿನಿ ಡ್ರೈವಿಂಗ್ ಲೈಸೆನ್ಸ್ಗೆ ಬಂದದ್ದು ಒಂಜಿ ಬ್ರೋಕರ್ ಏಜೆಂಟ್ಗೆ ಕಾಸು ಕಟ್ಟಿದ್ದು ಹೋಯ್ನಿ ಕುಟ್ಲಾಡು ಅಲ್ಪ ಪೋಯಿನ ಕೂಡಲೇ ಯಾಕಂದ್ರೆ ಒಂಜಿ ನ್ಯಾಕ್ ಪಾಸ್ಪೋರ್ಟ್ ಹೋಯ್ತೊಂಡಿರು ಡ್ರೈವಿಂಗ್ ಅಲ್ಪ ಪಂಡದು ಅಲ್ಪ ಮಲ್ಲ ಒಂಜಿ ಯಾಕಂದ್ರೆ ಒಂಜಿ ಮಲ್ಲ ಒಂಜಿ ಗ್ರೌಂಡ್ ಹುಡು ಕಜ ಹೊಡಿಪೆರೆ ಇಂಜಿನ್ ಒಚ್ಚೆರೆ ಟಾಯ್ಲೆಟ್ ದೆಕ್ಕೆರೆ ಬುಕ್ಕ ಅಲ್ಪ ಒಂಜಿ ಎನ್ಮ ಜನ ಬೇಲೆ ದಕ್ಲಿತಾರೆ ಅಕಲೆ ಕುಂಟಾಡ್ತಾರೆ ರ್ಯಾಗಿಂಗ್ ಬಂದ್ಪೇರೆ ತಂಚ ಇನ್ನೇನು ಓದೇವರೆ ನಾಟಕದ ಕಂಪನಿ ಇಡೀ ಊರ್ದಕ್ಕೂ ಟಿಕೆಟ್ ಗೆತ್ತನ ಕಾಸು ಒಂಜಿ ಪೊರ್ಲುಡು ಬದುಕೋದಿತ್ತೆ ಇಡೇ ಬರ್ತದೆ ಕೆಟ್ಟಿ ಎತ್ತ ನಾನು ಎಂಚ ಪೋಪುಂಡು ಮೂಜಿ ತಿಂಗಳು ಹಾಕೋದು ಬುಕ್ಕ ತಪ್ಪದು ಮತ್ತೆ ಪಾಸ್ಪೋರ್ಟ್ ಬರಾಕಲ್ಲೇನೆ ಪಾಸ್ಪೋರ್ಟ್ ಆಗ್ತದೆ ಪ್ರಕಾಶ್ ಪಾಂಡೇಶ್ವರ ಜಯಕಿರಣದ ಆರು ಜಗನ್ನಾಥ್ ಬಾಳ್ಯರು ಸಪೋರ್ಟು ಅದನ್ನು ಪ್ಲ್ಯಾನ್ ಮತ್ತು ಲೆಪ್ಡ ಇದೆ ನಾನು ಬಟ್ ಈ ಅವಳು ಲಾಕ್ ಆತಾರ ಮಕ್ಳಿಗೆ ಹೆಂಚಕೋದು ಏನು ಜಗಣ್ಣ ಒಂಜಿ ನಂಬರ್ ಬತ್ತೊಂದು ಪೋತೆ ಬಾಳ್ಯರ್ನ ಅವರೊಟ್ಟಿಗೆ ಜಗನ್ನಾಥ್ ಬಾಳ್ಯರು ಪೋಣಗಲ ಆರಡ ಪಂತ್ಯಾನು ಒಂದು ವೇಳೆ ಯಾನು ನನಗೆ ಎಂದದೇ ಬರ್ಪ್ಯಾನು ಅಡಮುಟ್ಟೆ ಬತ್ತಿದ್ದಿನ ಪಪ್ಪ ಅಮ್ಮಗೆ ದಾದಾಂಡಲ ಆಂಡ ತೂವನ್ಲೆ ಜಗಣ್ಣ ಎರಡು ಆತ್ಮೀಯರು ಪಪ್ಪ ಅಮ್ಮನ ಒಂಜಿ ತೂವನ್ಲೆ ಅಲ್ಲಿ ಐದು ಲಾಕ್ ಆಯ್ತಾ ಲಾಕ್ ಅಡಕ ಬಂಡೆ ಜಗಣೆ ಬರ್ಪುಜಿ ಅನ್ನ ಮೂಲೆ ಸೈಪೇನು ಯಾರು ಲಾಕ್ ಆತೆ ಮೂಲೋದು ಅಪ್ಪಗಕ್ಕಲು ಪೂರ ಪ್ಲ್ಯಾನ್ ಬಂತದೆ ಈಗ ನಾನು ಮುಲ್ಪಡ್ದು ಕಲ್ಪಡ ಆಯ್ತು ಏಜೆಂಟ್ ಆಯನ ಲಾಕ್ ಬಂತಾರೆ ಮುಲ್ಪ ಕುಡ್ಲಾಡು ಆಯನ ತರ್ಪ ಹೊಡಿಜಿ ನಾನು ಬಿಡುಪುಜ ಅಂತ ಪಿರ ಪ್ಲ್ಯಾನ್ ಬಂತದೆ ಅಲ್ಪ ಸೌದಿ ಅರೇಬಿಗೆ ಪೂರ ಬಂದು ಎನ್ನಲ್ಲೇ ಪಡ ಯಾಬತ್ತೆ ಕಾಸು ಕೊಡ್ತೀವಿ ಏನು ಕಾಸು ಕೊರಿಯರು ಮುಲ್ಪ ಒಂದು 80,000 ರೂಪಾಯಿ ಕಟ್ತಿತ್ತೆ ಒಂದು 80,000 ಮುಟ್ಟ ವಸೂಲು ಮಂತ್ ಕೊಡ್ತದೆ ಅವಿಡಿದ ಬುಕ್ಕ ಪಂಚರಂಗಿ ಪಂಪ್ ಸೀರಿಯಲ್ ತಿಕ್ಕಣಿ ಲೈಫ್ ಒಂದು ಮುಗಿಂದು ಎಣ್ಣೆ ಅಲ್ಲಿ ಫುಲ್ಲು ಮೆಂಟಲ್ ಲೆಕ್ಕ ಆದಿತ್ತೆ ಮೂಜಿ ತಿಂಗಳು ಇಡ ಬತ್ತೆರಡು ಬುಕ್ಕ ಪಂಚರಂಗಿ ಪಂಪಮ್ಮು ಸೀರಿಯಲ್ದ ಆಫರ್ ಬರ್ತದೆ ಅಲ್ಲಿ ಪಡೆದ ಬುಕ್ಕ ಒಂದು 5 ವರ್ಷ ಎಟಲೆ ಕಾಮಿಡಿ ಸೀರಿಯಲ್ ಅವರ ನಂಜಿ ಭೂಮಿ ತಿಕ್ಕಣದೆ
ಯಾನಪ್ಪಗೆ ಪಂಚರಂಗಿ ಪಂಪ ಅನ್ನಾಗ ಹೆಂಗೆ ಅಕ್ಕನ ಸಂಸ್ಥೆ ಗುರು ಆರು ಬೊಕ್ಕ ಕೃಷ್ಣ ಇರ್ಬುರಲ್ಲಿ ಇರತ್ತೆ ಆಯ್ತು ಅಕ್ಕನ ಬಿಟ್ಟಕ್ಕೆ ಯಾನಪ್ಪಗೆ ಏನು ಡಿಗ್ರಿ ಮುಗಿದಿತ್ತು ನಂದು ಏನು ಏನು ಎಜುಕೇಷನ್ ಒಂದು ಡಿಗ್ರಿ ಇತ್ತೇನೆ ಅದನ್ನು ನಾನು ಚಪ್ಪಗ ಅಕ್ಕಳ ಕಾಂಟ್ಯಾಕ್ಟ್ ಇತ್ತು ಆ ಟೈಮ್ ಸೀರಿಯಲ್ ನನಗೆ ಏನೋ ಸ್ಕ್ರಿಪ್ಟ್ ವರ್ಕ್ ದಪ್ಪಗ ಪುರ ಅವ್ರು ಅಣ್ಣ ಏನು ಸ್ಕ್ರಿಪ್ಟ್ ವರ್ಕ್ ಮಲ್ದಿಜಿ ಬಟ್ ಎಡಿಟಿಂಗ್ ಒಂದು ಬರೋ ಕುಲ್ ಒಂದು ಅಡೆ ಬರೋಂದಿತ್ತೆ ಅಪ್ಪಾಗ ಕೃಷ್ಣ ಬೆಂಗಳೂರು ಕೃಷ್ಣ ಗುರು ಸರ್ ಪ್ರೊಡ್ಯೂಸರ್ ಅಂತ ಆಯ್ತಾ ಪ್ರೊಡ್ಯೂಸರ್ ಅಂದ ಅಪ್ಪಾಗ ಪನಂತೀರಿ ಮಂಗಳೂರು ಹಿಡಿದು ಇಂಚ ಬರ್ರೆಗೆ ಅಂದರೆ ಅಪ್ಪ ಗಿರಿಗತಿಗೆ ಜವಾಫರು ಇದು ಯಾನಪ್ಪಾಗ ಏನು ಸ್ಟಡೀಸ್ ಇತ್ತು ನಿಂಗೆ ಸೊ ನಂಚೆ ಬರೋದು ಪೋಂದಿತ್ತೆ ಅಡೆಗೆ ಮಂಗಳೂರು ಸ್ಲ್ಯಾಂಗ್ ಮಾಡೋ ಒಬ್ಬರು ಕಲಾವಿದರು ಬೇಕು ಅಂತ ಬಂತೇನೆ ಅವಳಿಗೆ ಅಪ್ಪಾಗ ಆಡಿಷನ್ ನನಗೆ ಏನು ಅವಳು ಇತ್ತೆ ಆಗಲ್ಲ ಅಡೆಗೆ ಸೆಟ್ಟಿಗೆ ಅಪ್ಪಣ್ಣ ಎಂಕ್ ಅಡೆಗೆ ಬರ್ಪಲಕ್ಕೆ ಇಜ್ಜಂಡು ಯಾನು ಸೆಟ್ ಇಜ್ಜೆ ನಾನು ಬತ್ತಿನೇ ಆತರ ಅಪ್ಪಗೆ ಕಲ್ಪನೆ ಎಜುಕೇಷನ್ ಟೈಮ್ ಬತ್ತಿನೇ ಆತರ ಸೊ ಅಡೆಗೆ ಗುರ್ತೋಡು ಇಂಚ ಬರುವಂತ ಎಡಿಟಿಂಗ್ ತುಯ್ಯಾರೆ ಐಕ್ ನೆಕ್ ಪುರ ಬರುವಂತ 2011-12 ನನ್ನ ಕಾಲೇಜ್ ಮುಗಿಬಿಟ್ಟು ಅಪ್ಪಾಗ ಒಂದು ಮಂಗಳೂರು ಮೀನು ಇರ್ನ ಫೋಟೋ ಏನೋ ಅವಳು ತೂದಿತ್ತೆ ಆಫೀಸ್ ಓಕೆ ಒಂಜಿ ಬ್ಲ್ಯಾಕ್ ಡ್ರೆಸ್ ಪಾಡ್ದಿರಿ ಇಂಚೊಂದು ಒಂಜಿ ಫೋಟೋ ಕುಜಾಲ್ಪುರ ಬಿಡ್ತು ಕುಜಲ್ಪುರ ಪೋದಿತ್ತನ ಕುಜಲ್ ತೂದಕ್ಲಿಗೆ ಬಾರಿ ಖುಷಿ ಆಯ್ತಾನೆ ಬಣ್ಣಗೇನ ತೂದು ಶಾಕ್ ಬೇರು ಮರ್ಲೆ ಬಿ ಏನು ಆಪಣ ಗುರು ಒಳ್ಳೆ ಮಿಗ್ಗಡ ಏನು ಇಂಚೆ ನಂಬಿ ಪ್ಲೇ ಬಾಯ್ನ ಕ್ಯಾರೆಕ್ಟರ್ ಒಂದು ಆಪಣ ಬೋಪಣ ತಾಯಿ ಬುಡ್ಚಿನ್ ಬುಕ್ಕ ನಮಗೆ ಪ್ರತಿ ಸರ್ ಆಡಿಷನ್ಗೆ ತೊಂದು ದಾದನು ಒಂಜಿ ಮಿರಾಕಲ್ ಆಯ್ನೆ ಒಂದು ಲೈಫ್ ಪ್ರತಿಯೊಬ್ಬರು ಏನ ಜೀವನ ಒಂಜಿ ಮಿರಾಕಲ್ ದಾದನು ಪನ್ಪರತ್ತ ಸೀರಿಯಲ್ ತಿಕ್ಕೊಂಡು ಎಟ್ಟಾಯ್ತು ಎಡ್ದೋಕೆ ಕೂಡ ಕುಡ್ಲಾಗ ಬರ್ತಾರ ಕುಡ್ಲಾಗ ಕಂಟಿನ್ಯೂ ಆದ 5 ವರ್ಷ ಉಂಟು ಸೀರಿಯಲ್ 5 ವರ್ಷ ಸೀರಿಯಲ್ ಮಂತದ್ದು ಬುಕ್ಕ ನಾಟಕದ ಫೀಲ್ಡ್ ಅಂಚೆ ಇಂಚೆ ಬಂದದ್ದು ಒಂದು 30-35 ಪಿಕ್ಚರ್ 1000 ಎಪಿಸೋಡ್ ಪಂಚರಂಗಿ 500 ಎಪಿಸೋಡು ಶ್ರೀಮಾನ್ ಶ್ರೀಮತಿ ಪಂಡದು ಮುಖ ಪಪ್ಪ ಪಾಂಡು ಸಿಲ್ಲಿಲಲ್ಲಿ ಜೈವ ನೂದು ಇಂಚನೆ ಎಲ್ಲೆಲ್ಲೇ ಎಪಿಸೋಡ್ ಬುಕ್ಕ ಗೌರಿಪುರದ ಗೈಯಾಳಿಗಳು ಪೂರಟ್ಲ ಮಿಕ್ಸ್ ಅವೊಂದು ಮೇಜರ್ ಮಂತ್ರಿ ಮಂಡ ಪಂಚರಂಗಿ ಪಂಪಂಲ ಶ್ರೀಮನ್ ಶ್ರೀಮತಿಲ ಎಂಚಿನ ಕಷ್ಟ ಸುಖ ಅಂಡಲ್ಲ ಅಂತ ಪಪ್ಪ ಮಲ್ಲ ಬಣ್ಣಿ ಅವೇನೆ ಎಂಚಿನ ಅಂಡಲ್ಲ ಅವೇನು ಬಿಟ್ರೆ ಬರಲಿ ಕೊರ್ನ ಪಾತ್ರೆ ತಪ್ಪರೆ ಬರಲಿ ಬಂಡದು ಇಂದು ಎಂಕ್ಲಿಗೆ ಬೆಂದ್ರೆ ನೊಪ್ಪುಲ ಒಂಜಿ 2 ಕಾಸಲತ್ತೆ ಒಂಜಿ ಟೈಮ್ ಹೊರ ಬೂರು ದಾಂಡು ಸಂಸ್ಥೆ ಕಷ್ಟಡ್ ಲಾಸ್ಡ್ ಇತ್ತೆ ಪೀರ ಬೇರೆ ಬರ್ತದೆ ಅವೇನೆ ನೀ ಹತ್ತಡ ಒಂಜಿ ಬೆಂದಂಡನೆ ಎಂಕ್ಲೆಗಲ ಒಂಜಿ ಪುಂಡಿ ನೊಪ್ಪು ಎಂಚಿನ ಕಷ್ಟ ಅಂಡಲಿತ್ತೆ ಒಂಜಿ ಕೊಡಿಗಿತ್ತೆ ಘಟ್ಟದಂಚಿಗಿತ್ತೆ ಪಾತ್ರೆ ಕೊರದಿಪ್ಪೆ ಒಂಜಿ ನಾಟಕ ಹೋಗಿ ಬರ್ಪೆ ಒಂಜಾರೆ ತಿಂಗಳು ಬರ್ಪೆ 1 ತಿಂಗಳು ಪೋಂಡಲ ಅಕ್ಕಲೆಗೆ 1 ತಿಂಗಳು ಎಂಚಿನ ಅಂಡಲ್ಲ ಎನ್ನು ಮಂತದ ಕೊರಡು ಆ್ಯಕ್ಟ್ ಮೂರನೇ ಬೋದಿತ್ತೆ ಎಲ್ಲ ಪುರ 1 ತಿಂಗಳು ಮುಗಿಂಡು ಪಿಕ್ಚರ್ದ ಆಫರ್ ಬರ್ತಂದು ಸೀರಿಯಲ್ದ ಆಫರ್ ಬರ್ತಂದು ನಡುಟು ಡಬ್ಬಿಂಗ್ ಆಫರ್ ಬರ್ತಂದು ಇಜ್ಜಿ ಏನು ಒಂಜಿ ಕೋಡಿ ಉಳ್ಳೆ 1 ತಿಂಗಳದ ಪ್ರೋಗ್ರಾಮ್ ಎಂಚಿನ ಕಲೆಕ್ಷನ್ನು ಭಾರಿ ಪೂರ್ಲದ ಕಲೆಕ್ಷನ್ ಎಲ್ಲ ಪುರ ಲಾಸ್ಟ್ ದಾಣಿ ಸಾಧಾರಣ ಒಂಜಿ 2,500 ಜನ 2.5 ಲಕ್ಷ ಕಲೆಕ್ಷನ್ ಏ ಪಂಡ ಇನ್ನು ಲಾಸ್ಟ್ ಅಂಡ ಎಲ್ಲ ಊರಿಗೆ ಬಿದ್ದಾಡಿದೆ ಊರಿಗೆ ಬತ್ತನೊಂದು ಖುಷಿ ಟಿಪ್ಪೊಡೋದು ಇನ್ನು ಲಾಸ್ಟ್ ದಾಣಿ ಸ್ಟೇಜ್ ಜನಕ್ಕೆಲ್ಲ ಕ್ಲಾಪ್ಸು ನಲ್ತದು ಕಾರ್ ಟ್ವಿಸ್ಟ್ ಎಲ್ಲ ಇತ್ತಲ್ಲ ಕಾರ್ ಇತ್ತು ಫ್ಯಾಕ್ಚರ್ ಆಗ್ತದೆ ಸ್ಟೇಜ್ ನಲ್ತದ ಕಾರ್ ಟ್ವಿಸ್ಟ್ ಹಿಂಗೆ ಕುಂತೇರ ಒಂದು ಇಜ್ಜಿ ಮೊರಂಪುರ ತೀರ್ಥ ನೇಲೊಂದುಂಟು ಒಂದ ಅವು ಗೊತ್ತುಂಡತ್ತೆ ಕಾರ್ದ ಪೇನ ಎಂಚ ಅಂದ ಅವು ಪೇನ ಇಂಚಾದ ಇಟ್ಟ ತಿಕಲೆಗೆ ಗೊತ್ತೊಂದುಂಟು ನನ್ನ ಒಂಜಿ ಶೋ ಉಂಟು ಇತ್ತೆ ಪೊಪ್ಪೆನ್ನ ಎಂಚ ಬೂರಿಯರು ಅವೇ ಟೈಪು ಯಾರು ಬೋರ್ದಿನಿ ನನ್ನ 2ನೇ ಶೋ ಮುಗೀತದೆ ಮಾಡಿದ್ರೆ ಸೀದಾ ಆಸ್ಪತ್ರೆಗೆ ಬ್ಯಾಂಡೇಜ್ ಕತ್ತದ ಇತ್ತೆ ಊರಿಗೆ ಬೈದೆ ಇನ್ನು 15 ದಿನ ರೆಸ್ಟ್ ಇತ್ತೆ ಎಲ್ಲಂಜಿ ಪೋಡಿತ್ತೆ ಬ್ಯಾಂಡೇಜ್ ಕಟ್ಟೋದಂಡಲ್ಲ ಇತ್ತೆ ಆ್ಯಕ್ಟ್ ಮಲ್ ಪೋಡು ಮತ್ತೆ ಎಂತ ಕತೆ ಬರ್ಬಾರ್ದು ಮಸ್ತ್ ಜನತ ಕತೆ ಇಪ್ಪತ್ತೆ ಒಂಜೊಂಜಿ ಕತೆ ಆ್ಯಕ್ಚುಲಿ ಯಾನು ಕೆಲವೊಂದು ವಿಷಯ ಇರಡ ಮಸ್ತ್ ದಾಯಕ ಏನೊಂದಿಲ್ಲ ಬಂದಾಗ ನಿಖಿಲ್ನ ಡ್ರಾಮದ ಸ್ಟೈಲೇ ಚೇಂಜ್ ಮೂಲು ನಮ್ಮ ಡ್ರಾಮದಕ್ಲೆಗಲ ನಿಖಿಲ್ನ ಡ್ರಾಮಾಗಲ ವ್ಯತ್ಯಾಸ ಉಂಟು ಇತ್ತೆ ಶೋಭಕ್ಕನ ಇಂಟರ್ವ್ಯೂಡ್ಲ ಅಂಚೆ ನೀರ್ನ ಇಂಟರ್ವ್ಯೂಡ್ಲ ಟೆಂಟ್ ಡ್ರಾಮಾ ಟಿಕೆಟ್ ಡ್ರಾಮಾ ಮೂಲು ಟಿಕೆಟ್ ಶೋ ಆಪುಂಡು ಬಟ್ ಒಂಜಿ ಕಂಪೆನಿ ಪತ್ತೊಂದು ಇಜ್ಜಿ ಸಂಸ್ಥೆ ಒಂಜಿ ಒಪ್ಪು ನಂದಿಕೇಶ್ವರ ಅಂದು ಸೊ ಅಂಚೆ ಅದು ನಿಖಿಲಡ ಒಂಜಿ ಕೆಲವೊಂದು ವಿಷಯ ಮಸ್ತ್ ತೆರಿಯೋನ್ರು ಅಪ್ಪುಂಡು ಖಂಡಿತ ಆಯ್ತು ಲೈಫ್ ಸ್ಟೈಲೇ ಬೇತೆ ಇದು ಒಂದು ಯಕ್ಷಗಾನ ಅದಕ್ಕಲ್ಲ ಇತ್ತೆದತ್ತು ದುಂಬು ಪೋದು ಅವಳು ಟೆಂಟ್ ಪಾಡ್ದು ಅವಳು ಆದು ಕೂಡ ಒಂಜಿ ಕಡೆ ಕಲ್ತಿರ್ದೆ ಪೋದು ಇಲ್ಲಡೆ ಬರ್ರೆ ಅಪ್ಪುಜಿ ಅಂದು ಅಂಚೆ ಐತೆ ನಿಖಿಲ ಇಲ್ಲೇವು ಇಲ್ಲೇವು
ಕಂಡ ಚಾಲಾವಲೆ ಮಧ್ಯಾಹ್ನ ಒಣಸಲಾವಲೆ ರಾತ್ರಿ ಒಣಸಲಾವಲೆ ನಾಟಕ ಮುಗಿದು ಅವೇ ಸ್ಟೇಜ್ ಹಿಡಿದು ಎತ್ತೊಂದು ಬನಮ್ಮ ಮರದೆಯನ್ನು ಓದಿತ್ತೊಂದು ಮನದನಿ ಬಯ್ಯಗಂಡಗೆ ಅವೇ ಸ್ಟೇಜ್ ಹಿಡು ನಮ್ಮನೆ ರಾಜ್ಯ ನಮ್ಮನೆ ಹೀರೋ ಕೋಟ್ಯಾಧಿಪತಿ ಮುಖಿನ ಹಿಡಿದಕ್ಕೆ ಬಂಡೆಗೆ ಹೆಚ್ಚಿನ ಉಂಪುಡವಲ್ಲಿ ಎತ್ತೊಂದು ಒಂದು ಮಸ್ತ್ ಕಷ್ಟದ ಜೀವನ ತೂತಾರು. ಕಷ್ಟ ಆಂಡಲ ಇಷ್ಟ ನನ್ನ ಕಂಪನಿದ ಬದುಕು ಒಂಜಿ 15-20 ಜನ ಕಲಾವಿದರು ಇತ್ತೇರ್ನ ನಮ್ಮ ತೆಲ್ತೊಂದು ಒಗ್ಗಟ್ಟನ್ನು ನಡತನ ಊಲ ಕಷ್ಟ ಆಪುಜಿ ಅನ್ಬಿಡುತ್ತೆ. ನಮ್ಮಲ್ಲ ಜೀವನ ನೋಡಿ ಮಸ್ತ್ ಮಂತದ ತಪ್ಪು ಈ ಚಟಕ್ಕುಲು ಇತ್ತಂಡ ಉಡ್ಚಂದಿನ ಇಚ್ಚಂದಿನ ಚಟಕ್ಕುಲು ಅತಿಯಾಯಿನ ಹಿಡಿದು ಬೊಕ್ಕ ಆ ಜಾಗಿಡು ಸಂಸ್ಥೆ ಸ್ಪ್ಲಿಟ್ ಆಪುಣು ಬೇಗ ಊರಿಪೂಜಿ ಊರೆಲ್ಲ ಒಂದೇ ರೀತಿ ಒಗ್ಗಟ್ಟಿಡಿತ್ತಂಡ ಸಂಸ್ಥೆ ಬುಲೆಪುಂಡು ಕಲಾವಿದೆಯರ್ಲ ಊರಿಪೇರು ಕಲೆಲ್ಲ ಬುಲೆಪುಂಡು ಅಂಚತ್ತ ತಿಕ್ಕುಣೆ ಬಾರಿ ರೇರ್ ಆಲೆ ಕೂಡ ನಾನು ಹೆಮ್ಮೆ ಬನ್ಪುಣ ಬಂಡ ನಮ್ಮ ಕುಡ್ಲದ ರಂಗಭೂಮಿ ಒಗ್ಗಟ್ಟದ ಟೀಮು ಮಸ್ತ್ ಜನ ಟೀಮು ಉಂಡು ಒಗ್ಗಟ್ಟು ಆ ಒಗ್ಗಟ್ಟು ಇತ್ತನ ಹಿಡ್ದವರ ಒಂಜಿ ಸರ್ತಿ ಸೀಸನ್ಗೆ ಜತ್ತರ್ನ ಒಂಜಿ ವರ್ಷಕ್ಕೆ ಒಂಜಿ 100 ಶೋ ಮಲ್ಪೇರು ಅಟ್ಟು ಕೆಲವರು ಬಿಡ್ದು ಪೋಪೇರು ಬರ್ಪೇರು ಗೊತ್ತುಂಡವು ಅಂಡವೇ ಈತ ಒಗ್ಗಟ್ಟು ಹಂಚಿಗಿಚ್ಚಿ ಅದೇ ಒಂಜಿ ಒಲ್ಲ ಸ್ಟಾರ್ ಆರ್ಟಿಸ್ಟ್ ಒಂಜಿ ಟೀಮಿಗೆ ಬರ್ಪೆ 10 ದಿನ ಡೇಟ್ ಕೊಡ್ತಿಪ್ಪೆ 4 ದಿನ ರಪ್ಪಲ್ ಹಾಕದು ಬರ್ಪೆ ಇತ್ತ ಯಾನು ಕುಡ್ಲದಾಯ ಅದು ಯಾನು ಪೋದ ಹಂಚಿ ಡೇಟ್ ಕೊಡ್ತೆ ಒಂಜಿ ತಿಂಗಳು ಪಂಡತ್ತೆ ಅದು ಇಂಕ ಬೇತ ಆಫರ್ ಬರ್ತನಲ್ಲ ಯಾನು ಅಕ್ಲಿಗೆ ಕೊರನ ಡೇಟನ್ನು ಮುಗಿಪ್ಪ ಅಂದೆ ಒಳಗೆಲ್ಲ ಹೋಗ್ಪೂಜೆ ಅವ್ರು ಕುಡ್ಲದ ನಿಯತ್ ಕುಡ್ಲದಕ್ಲ ನಿಯತ್ ఒక ಕಲೆಟಿ ನಿಯತ್ ಇತ್ತು ನನ್ನ ಕೈ ಬಿಡು ಪೂಜೆ ಖಂಡಿತ ಕೈ ಬಿಡ್ಪೂಜೆ ಖಂಡಿತ ನಿಯತ್ ಮುಖ್ಯ. ನಮ್ಮ ದ್ರೋಹಂ ಅಂತ ಉಲಾಯಪೆಟ್ಟು ಗೊಬ್ಬ್ಯ ಪಂಪುಣ ಕರ್ಮ ಪಂಪುಣ ವಿನಿಯತ್ತೆಲ್ಲ ತೋಜುಂಡತ್ತ ಏರೆಗಾಂಡಲ್ಲ ಹೌದು ಹಂಚಿದ ಟೀಮ್ ಕೂಡ ಘಟ್ಟದ ಹಂಚಿಗೆ ಮಸ್ತ್ ಜನ ಬರ್ಪೇರು ಎಷ್ಟು ಜನ ಇಪ್ಪೇರಂದು ಗೊತ್ತಿರ್ಬೋದು. ಸೊ ಕುಡ್ಲದ ಯಾನ ಕಲಾವಿದೆ ಆದ ಅಡೆ ಪೋದು ಖಂಡಿತ ಎಲ್ಲ ಇನಿಯತ್ತು ಎಲ್ಲ ಬನ್ವೇರೆ ಕುಡ್ಲದ ನಿಯತ್ತೊಡುಲ್ಲಪ್ಪ ಸರಿ ಉಲ್ಲಪ್ಪ ಪನ್ಪೇರೆ ಇತ್ತೆ ನಮ್ಮ ಬುಕೂರಿಯಲ್ಲ ಉಳ್ಳೇರು ಆತ್ಮೀಯರು ಸಂಕೇತ ಮಂಗಳೂರು ಪಂಡದ್ದು ಅರ್ಲ ಕುಡ್ಲದ ಟೀಮ್ ಉಳ್ಳೇರು ಅವು ಕುಡ್ಲದ ಪುದರ್ ಬಂಡನೇ ಆತದ ಗ್ರೇಟ್ ನಿಖಲ ಟೀಮ್ ಉಳ್ಳೇರ ಎಂಕಲ ಟೀಮ್ ಆತು ಬರಿತ ಟೀಮ್ ನಾರ್ತ್ ಒಂದು 10-15 ಕಂಪನಿಲಿ ಇಲ್ಲ ಇತ್ತೆ ವೃತ್ತಿಪರ 15 ಡೈಲಿ ಶೋಸ್ ಅತೆ ಡೈಲಿ ಶೋಸ್ ಅಂಡಲ್ಲ ಅಲ್ಪಲ್ಲ ಬಾರಿ ಕಾಂಪಿಟೇಷನ್ ಉಂಟು ಮೂಲೊಂಜಿ ಕಂಪನಿ ಉಂಟು ಮೂಲೊಂಜಿ ಕಂಪನಿ ಮೂಲೊಂಜಿ ಅಕ್ಕಲ ಟೀಮ್ ಅಯ್ಯ ಡೇರೆ ಬಲ್ಲಿ ನಿಂಬೆ ಡೇರೆ ಬಲ್ಲಿಂದ ಆಯಿ ನಮ್ಮ ಮಾತೆಲ್ಲ ಎಂಟೆಕ್ಕ ಬರ್ಕೊಂಡು ಮಾವನಿ ಬರ್ತೀವಿ. ಕುಡ್ಲದ ಆರ್ಟಿಸ್ಟ್ ನಕ್ಲು ಉಳ್ಳೇರ ಎಲ್ಲ ಐಟಮ್ ಮಸ್ತ್ ಕುಡ್ಲದ ಆರ್ಟಿಸ್ಟ್ 2-3 ಜನ ಉಳ್ಳೇರು ಶರತ್ ಕುಂಬಳೆ ಎಂದೂರಿ ಉಳ್ಳೇರು ಮುಖ ಸಂಕೇತ ಮಂಗಳೂರು ಒಂದು ಉಳ್ಳೇರು ಅಡ್ಡ ಬುಧವರು ಸಂಕೇತ ಮಂಗಳೂರು ಬಂಡವೇ ನಮ್ಮ ಟಿವಿದ ಶಿಲ್ಪಾ ಮೇಡಮ್ನ ಮೇಗಿ ಪನೋಲೆಪ್ಪ ಅವು ನಮ್ಮ ಕಂಪನಿ ಇಡ್ತಾನೆ ಬಾಲೆ ಇತ್ತ ಪ್ರಬುದ್ಧ ನಟ ಭಯಂಕರ ವಿಲನ್ ಕ್ಯಾರೆಕ್ಟರ್ ಒಂದ ಅವೇನು ಪೂರ ಅವೇ ಬೈದರ್ಜೆ ಗೊತ್ತು ಜಂಚಿಗೋರ ಬತ್ತದು ತೂ ಹೊಡೋದು ಅಂದೆ ನಾವೇ ಲಾಸ್ಟ್ ಎಪಿಸೋಡ್ ಪನಂತೆ ಐಬರ ಸ್ಟೇಜ್ಗೆ ಬತ್ತನ ಒಂಜಿ ವಿಲನ್ ಕ್ಯಾರೆಕ್ಟರ್ಗೆ ಕ್ಲಾಪ್ಸು 10 ಜನಕ್ಕೂ ಪ್ರೀತಿ ಇಡ್ತು ತುಂಬಿವ್ರ ಕೊಂಚ ಶರತ್ ಕುಂಬಳೆ ಅಂದುಲ್ಲೆ ಎಲ್ಲ ಕಂಪನಿ ಹಂಚಿಕೆ ಸರ್ವಿಸ್ ನಮ್ಮ ಶಿಲ್ಪಕ್ಕ ನಾ ಒಂಜಿ ಮೆಗ್ಗಿ ಆರ್ಟಿಸ್ಟ್ ನಂಗೆ ಇನ್ನಿ ಗೊತ್ತಾಯ್ತು ಆ್ಯಕ್ಚುಲಿ ನಾ ಮೆಗ್ಗಿಂದು ಗೊತ್ತಾಯ್ತು ನೀನು ಎಂಗ್ಲ ಕಂಪನಿ ಇಡ್ತಾ ನಾವು ಬಾಲ ಹೋಗಿತ್ತೆ ಇತ್ತು ಎಂಕ್ಲೆಗೂ ಕಾಂಪಿಟೇಟರ್ ಎದುರೆದುರು ಇಮೆಟ್ಟು ಕಾಮಿಡಿಯನ್ ಆಮೇಲೆ ವಿಲನ್ ಆಗಿ ಒಂಜಿ 4-5 ಕಂಪನಿಯಲ್ಲಿ ಒಟ್ಟಿಗೆ ಪುಂಡು ಟೆಂಟ್ ಮುಲ್ಪೊಲ ಫುಲ್ ಕಲೆಕ್ಷನ್ ಮುಲ್ಪೊಲ 4 ಕೋಟಿ ಇಟ್ಲ ಫುಲ್ ಕಲೆಕ್ಷನ್ ಒಟ್ಟೊಟ್ಟಿಗೆ ಟೆಂಟ್ ಪಾಡೋರು ಅದೇ ಜಾತ್ರೆ ದೌಲ್ಪುರನ ಜಾತ್ರೆ ದಪ್ಪ ಜನವರಿ ಹಿಡಿದು ಮೇ ಮುಟ್ಟ ಜಾತ್ರೆನೇ 4-5 ಊರುಂಡು ಬನಶಂಕರಿ ಬಾದಾಮಿ ಬೈದೆ ಇಂಕ ಡ್ರಾಮಾ ತುಯರ ತೆಗೆದಿಜಿ ಮೈಲಾರ ಗೊಡ್ಚಿ ಅವಳು ಜಾತ್ರೆ ಆಪುಂಡತೆ ಬಾದಾಮಿದ ಟೆಂಟ್ ಪುರ ತೂತೇನೆ ಆ್ಯಕ್ಚುಲಿ ಅಂದೆ ಇಂಕ ಅವಳು ಉಂತೇರೆ ಎಂಕ್ಲಿಗೆ ಆನಿ ನೈಟ್ ಇಮಿಡಿಯೇಟ್ ಪಿದಾಡಿತ್ತನು ಇಜಿನ ಒಂಜಿ ಡ್ರಾಮಾ ತೂತ್ ಬರ್ಕ ಅನಿತ್ತನು ಎಲ್ಲೇ ಊರು ಬನಶಂಕರಿ ದೇವಿನ ಜಾಗೆ ಒಂದು ನೆಕ್ಸ್ಟ್ ಬತ್ತನ ಬರುಡು ನಾ ಒಂಜಿ ಶೋಗೆ ಖಂಡಿತ ಬರಲಿ ಸರ್ ನಮ್ಮಡಿತ ನಮ್ಮ ಪಾತ್ರದ ವಿಷಯ ತೇರಿನಿ ಅವನ ಕಣ್ಣಾರೆ ತೂವೋಡು ಎಸ್ ಲೈವ್ ಮ್ಯೂಸಿಕ್ ಅತ್ತೆ ಅವಳು ಮ್ಯೂಸಿಕ್ ಲೈವ್ ಮ್ಯೂಸಿಕ್ ಇಪ್ಪುಂಡು ಪ್ಯಾಡ್ ಇಪ್ಪುಂಡು ಬಟ್ ಅವೆ ಹಿನ್ನೆಲೆ ಪದಲಾತೆ ಸ್ಟೇಜ್ ಲೈವ್ ಅದೇ ಪನ್ಪುಂಡು ಪದಕ್ಕೂ ಎಸ್ ರಾಗ ನಮಸ್ತೆ ಬಾತೆರ ಕತೆ ಆಂಡ ಇದು ತುಳು ಇಂಡಸ್ಟ್ರಿ ತುಳು ಸಿನಿಮಾ ರಂಗಡ್ ಏತದ ಸಿನಿಮಾ ಬತ್ತಂದ್ರೆ ಫಸ್ಟ್ ಸಿನಿಮಾ ಒಂಜಿ ಬಾರಿ ಖುಷಿ ದಾದ ಅನ್ಪುಂಡ್ಲಾಗ ಹೀರೋ ಮಂತಿದೆ ಒಂಜಿ ಸೂಪರ್ ಮರ್ಮೆ ಅಂತ
సూపర్ మరమే అట్టర్ పాపర్ రాతుండు యాన హీరో ಮಂತೀನಿ ಪಂಡ ಕತೆ ಅಡ್ಡೆ ಆಯ್ತಂದು ನಮ್ಮ ಹೀರೋ ಮಲ್ಪಡ ಮುಸುಂಟ ಅತ್ತ ದಾದ ಗೊತ್ತು ಜಾವು ಪಂಚಾರಂಗಿ ಇದು ಒಂಜಿ ಪೋರ್ಸುಡು ತಿಕ್ಕನಿ ಅದ್ರ ಬಗ್ಗೆ ಮಸ್ತ್ ಕಮೆಂಟ್ಸ್ ಪೂರ ಬೈದಿನಿ ನಿರ್ತೀರಿ ಜನಕ್ಕೂ ಅಂಡ ಇಲ್ಲಿ ಇತ್ತೆ ಏಪತ್ತೊಂಡಲ್ಲ ಜನಕ್ಕೆ ಪಂಪೇರು ಈಗ ಸೂಪರ್ ಮರಮೆ ಐತೆ ಹೀರೋ ಅಂತ ಪಂಪೇರು ಅವನು ಖುಷಿ ಅಂದು ఒక అప్పగేను నా వల్ల మాత హీరో నకలేని పుగర్న ఒక ఎన్న సోతన హీరోను పాత్ర నకలేదు ಅವು ಹೆಮ್ಮೆನೆ ಪಾಸಿಟಿವ್ ಆಗಿ ಗೆತ್ತನು ಸೂಪರ್ ಮರ್ಮಯ ಪರ್ಪಣ ಪಿಕ್ಚರ್ ಹೀರೋ ಬಂತದೆ ఒక ಚಾಲಿಪೋಲಿಲು ಐಟ್ ಒಂದು ಗೆಸ್ಟ್ ಅಪಿಯರೆನ್ಸ್ ಎಕ್ಕಸಕ್ಕ ಮದಿಮೆ ಬೊಕ್ಕ ಅಂಬರ ಕ್ಯಾಟರರ್ಸ್ ಇರ್ಲೆಲ್ಲ ಒಟ್ಟಿಗೆ ಬಂತದ ಫ್ರೆಂಡ್ಸ್ ಕ್ಯಾರೆಕ್ಟರ್ ಇದು ತುಳು ಪಿಕ್ಚರ್ ಒಂಜಿ ಏಲೆನ್ಮ ತುಳು ಪಿಕ್ಚರು ಕನ್ನಡ ಒಂಜಿ 35 ಆತುಂಡು ಎಲ್ಲಿ ಎಲ್ಲಿ ಅತಿಥಿ ಬರ್ಪುಣ ಪೋಪುಣ ಗೆಸ್ಟ್ ಅಪಿಯರೆನ್ಸ್ ಇತ್ತೊಂಜಿ ಪ್ರೆಸೆಂಟ್ ಇತ್ತೊಂಜಿ ಹೀರೋ ಪಾರ್ಟ್ ಮಂತದೆ ಎಂಚೆಪ್ಪೇನು ಹೀರೋ ಮಂತಲ್ಲ ವಿಗ್ ಪಡ್ದು ಕತೆನೇ ಹೀರೋ ಆಯ್ತು ಬಲೆ ಹುಚ್ಚ ಬಂಡದು ಆರು ಮುಗ ರವಿಶಂಕರ್ ಆರು ಮೇನ್ ಲೀಡ್ ಎಂಕಲು 3 ಜನ ಲೀಡ್ ಜೂನಿಯರ್ ದರ್ಶನ್ ತಬಲಾ ನಾಣಿ ಯಾನ್ ಬಲೆ ಹುಚ್ಚ ಪಂಡದು ಅವು ಒಂಜಿ ರಿಲೀಸ್ ಆಯ್ನ ಹಿಡಿದು ಬುಕ್ಕ ನನ್ನ ಬ್ರೇಕ್ ಕುಂಡಂದು ತೂವೋಡು ಎಡ್ಡೆ ಉಂಟು ಕತೆ ಮಾತ್ರ ಸಾಲಿಡ್ ಉಂಟು ಭಾರಿ ಪೊರ್ಲು ಉಂಟು ಶೂಟಿಂಗ್ ಇತ್ತೆ 3 ಪ್ರೆಸೆಂಟ್ ಮುಗಿಂಡು ಕಾಂತಾರಾಗ ಆಡಿಷನ್ ಪೋಯಿನ ವರ್ಷ ಕೂರದಿತ್ತೆ ನೆಕ್ಸ್ಟ್ ಕ್ಲಿಪ್ ಪಂತೇರು ಗೊತ್ತು ಪೂರ ದೈವೆಚ್ಚೆ ಎಸ್ ಓಕೆ ರಗನ ಮಸ್ತ್ ವಿಚಾರದಲ್ಲಿ ಎಂಕಲ್ನ ಪ್ಯೂರ್ ಮಸ್ತ್ ಪಟ್ಟೊಂಡಾರು ನನಲ ಮಸ್ತ್ ಮಲಮಲ್ಲ ಅವಕಾಶ ಬರಡಿಗಿರೆ ದೇವ್ರ ಎಡ್ಡೆ ಮಲ್ಪಾಡು ಇರ್ನಂಚಿನ ಕಲಾವಿದೆ ಬೋಡು ನಮ್ಮ ರಂಗಭೂಮಿ ತುಳು ರಂಗಭೂಮಿಗಳ ಬೋಡು ತುಳು ಇಂಡಸ್ಟ್ರಿಲ ಬೋಡು ಪಂಡ ಎಂಕಲ್ ಪೂರ ಎಲ್ಲಿಯೊಪ್ಪನಗರ ದಿಂಚಿ ಇರ್ನಂಚಿನ ಕಲಾವಿದನ ತೂದಿತ್ತು ನಾಕಲೆ ಬಟ್ ತುಲೆ ಒಂಜಿ ವಿಧಿ ಲಿಖಿತ ವಿಧಿ ನಿಯಮ ಅಂದ್ ಎಂಕಲಲ್ಲ ಯೋಗ ಯಾನಿನ ಪ್ಯೂರ್ ಮಸ್ತಿ ಮೊನ್ನೆ ಒಂಜಿ ವೇದಿಕೆಡ್ ಇದನ್ನ ಇಂಟರ್ವ್ಯೂ ಮಲ್ಪ ಎನ್ನ ಲೈಫ್ ಎನ್ನದಿಚ್ಚಾಂಡಿ ನಾನು ಎಲ್ಲಿಯಪ್ಪನ ಏನ ಡ್ರಾಮಾ ತೂತೆ ಹೆಂಗೆ ಗೊತ್ತಿತ್ತು ನಾವು ಇಂಚಿಂಚಿನ ಸಂಸ್ಥೆ ಉಂಡು ಒಂದು ಕೇನೊಂತೆ ಬಟ್ ಇನ್ನು ಇರೇನು ಇಂಟರ್ವ್ಯೂ ಮಲ್ಪ ನಂಚಿನ ಯೋಗ ತೆಗೆದೇನೆ ಹೆಂಗೆ ಸೊ ಎಂಗಳ ಕಾರ್ಯಕ್ರಮ ಬೈದಾರೆ ಮಸ್ತ್ ಖುಷಿ ಆಂಡ್ ನಮ್ಮ ಟಿವಿಗೆ ಬೈದಾರೆ ಮಸ್ತ್ ಖುಷಿ ಆಂಡ್ ನೀರು ವೆಜ್ ತಿನ್ಪಾರ ನಾನ್ ವೆಜ್ ನಾನು ನಾನ್ ವೆಜ್ ತಿನ್ಪ ನಾನ್ ವೆಜ್ ತಿನ್ಪಾರಂದಾಂಡ ಪೋನಾಗ ಒಂಜಿ 10 kg ಕೋರಿಕೊನೋಲೆ ಕೋರಿಕೊನೋದು ಕುಂದಾಪುರ ಚಿಕನ್ ಒಂದು ಸ್ಪೆಷಲ್ ನಾನಾ ಮಸಾಲ ನೆಟ್ ಬೇತೆ ಬೇತೆ ಥರದ ಮಸಾಲ ಉಂಡು ಚಿಕನ್ ಮಸಾಲ ಫಿಶ್ ಮಸಾಲ ఒక ಎಗ್ ಮಸಾಲ ಪೂರ ಒಂಜಿ 10 kg ಕೋರಿ ಬೋಡೊಂದಿಜ್ಜಿ ಒಂಜಿ 8 kg ಕೋರಿ ಒಂಜಿ 4 ಟ್ರೇ ತೆತ್ತಿ ಬೊಕ್ಕ ಒಂಜಿ ಬಂಗುಡೆ ಬೆತ್ತೆ ಒಂಜಿ 4 ಚೀಲ ಪತ್ತೊಂದು ಹೋದು ನೆಟ್ ಬಾರಿ ಶೋಕದ ಅಡಿಗೆ ಮಲ್ತದೆ ಗಮ್ಮತ್ತು ಒನಸ್ಕೊಂತಲೆ నేను మిక్స్ మంతా నడవెక్కి నేను ఖాళీ తోజాన అంటు ఆత టేస్ట్ అవు అయితే పరిమళ ఆయన ఓపెన్ మంతి కూడా ఆత పరిమళ ఉండు ఓకే ಅಂಚಾ ఆయన ತೋಜಾಲೆ ನಮ್ಮ ತೊನಸ್ ಮನ್ಪಲೆ ಥ್ಯಾಂಕ್ ಯು ಎಂಕಲ ಮಿತ್ ಮೋಕೆ ಪಡು ನಲ್ಲ ಯಾನೊಂದು ಸ್ವಲ್ಪ ಮೇಲೆ ಬಿಡ್ತೇವೆ ಎಸ್ ಎಸ್ ಪನ್ಲೆ ಎಂಕಲಾತೆ ಸಡನ್ ಆದಿನಿ ಇರ್ನ ಇಂಟರ್ವ್ಯೂಡ್ ಎಂಕೊಂಜಿ ಅವಕಾಶ ತಿಕ್ಕಿದ್ದೀನಿ ಭಾಗವಹಿಸ್ಯಾರೆ ನಮ್ಮ ಟಿ ವಿ ಚಾನಲ್ ಲೆಪ್ಡಾಯರು ಅವತ್ತಂದೆ ಮಂಜು ಅಣ್ಣನೊಟ್ಟಿಗೆ ಪಾತ್ರೆಯನ್ನ ಬಂಡ ಎಂಕಲ್ನ ಮಸ್ತ್ ವರ್ಷ ಉಂಡು ತಿಕ್ಕಂದೆ ಸೊ ಎಂಕ ಅವಕಾಶ ಬಂತು ಕೊರ್ನೆಕ್ ಆಲ್ಮೋಸ್ಟ್ ಏನಾನು ಮರತಿತ್ತನ ಕಲಾಭಿಮಾನಿಗಳಿಗೆ ಪಿರ ಏನಾನು ನೆನಪು ಮಲ್ಪಾಯ್ನೆಕ್ ನಿಖಲಿಗೆ ಸ್ವಲ್ಪ ಮೇಲೆ ನೆನಪಡೋದಿಲ್ಲ ಎಸ್ ಥ್ಯಾಂಕ್ ಯು ನನ್ನೆಲ್ಲ ಬರೋದು ಪೋಡು ನಮ್ಮ ಕಾರ್ಯಕ್ರಮ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಈತ ಪಡ್ತು ಮಂಗಳೂರು ಮೀನನಾಥ ಒಂಜಿ ಟೈಮದ ಅಬ್ಬರಡು ಮಂಗಳೂರು ಮೀನನಾಥ ಪಂಚರಂಗಿ ಪಂಬೋಡು ಪೂರೆಲ್ಲ ತೂದು ಬಾರಿ ಮೋಕೆ ಮಲ್ತನ ಕಲಾವಿದೆ ಇನಿ ರಂಗಭೂಮಿ ಚಿತ್ರರಂಗಡು ಬಾರಿ ಪುಗರ್ಮೇನು ಪಡೆಯ ಒಂಜಿ ಸೀನಿಯರ್ ಆರ್ಟಿಸ್ಟ್ ಅವರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನೆಕ್ಸ್ಟ್ ಎಪಿಸೋಡು ಕೂಡ ಬೇತೆ ಕುಡೊಂಜಿ ಗೆಸ್ಟ್ ನೋಟಿಗೆ ಬರ್ಪೆ ಆತನ ಮಾತೆಲ್ಲ ಟಾಟಾ ಟೇಕ್ ಕೇರ್ ಬಾಯ್. Pure Masti with Manju Rai. This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ. ಶ್ರೀ ಮಲ್ಲಿಕಾರ್ಜುನ ಟ್ರಾವೆಲ್ಸ್. Rohan Corporation India Private Limited. Signature of trust. ನಿಪಾನ್ ಪೇಂಟ್ ಸ್ಪಾಟ್ಲೆಸ್ ನೆಕ್ಸ್ಟ್ ಇರುವಾಗ ಕಲೆ ಇಲ್ಲದ ಗೋಡೆಗಳು ಡೌಟ್ಲೆಸ್.